ಓಕೆ ಪಣಂದೆ ಲೈವ್ ಬರ್ತದೆ ಇರ್ಲ ಇಜ್ಜಾರ ಅಂದು ಜಾಕ್ ಜಾಕ್ ಅವಳುಂಡು ಐ ಥಿಂಕ್ ನೋ ಒನ್ ಈಸ್ ವಾಚಿಂಗ್ ಏರ್ಲ ತಗೊಂಡಿದ್ದಾರ ಓಕೆ ಲವ್ ಫ್ರಮ್ ಉಗಾಂಡ ಫಸ್ಟ್ ಒಂಜಿ ಪರ್ಸನಲ್ನ ಜಾಯಿನ್ ಆಯಿರತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ಜಿಂಜ ದಿನಾಂಡು ಬ್ಲಾಗ್ ಪಾಡಂದೆ ದಯಗ ಬ್ಲಾಗ್ ಪಾಡ್ದಿಜಿ ದಾಯ್ತ ವಿಷಯ ಮಾತಾಡ್ಲಿಕ್ನೊಟ್ಟಿಗೆ ನೀನಿತ್ತ ಲೈವ್ ಶೇರ್ ಮನ್ಪುಗ ಅಂದುಲ್ಲೆ ಅಂಚ ತೂಲೆ ಇಂತ ಲೈವ್ ಸ್ಟ್ರೀಮು ಲೈವ್ ಪಣಂದ ಲೈವ್ ಬರ್ತದೆ ಮತ್ತೆಲ್ಲ ಜಾಯಿನ್ ಆಗಲಿ ಬಬಿತಾ ದೇವಾಡಿಗ ಬ್ಲಾಗರ್ ಹಾಯ್ ಹಾಯ್ ಬಬಿತಾ ಸಿಸ್ಟರ್ ಎಂಚೊಲ್ಲರು ಅಂಚ ಇಂದು ಸಂಡೇ ದಾಯ್ತ ಸ್ಪೆಷಲ್ ನಿಖಲ್ನಲ್ಪ ಏನ ವಾಯ್ಸ್ ಮಾತಾಡಲಿಕ್ಕೆ ಏನೊಂದು ಉಂಡತ್ತ ಯಾನಿಂಕಲ್ನ ಇಲ್ಲುಂಡತ್ತೆ ಅವಳು ಸೈಡ್ ಕಂಗಪುರ ಉಂಡು ತೋಟಲ್ಲ ಕಡೆ ಬತ್ತೆ ಇಡದಾಯ ಬತ್ತನೆ ಎಂದು ಪಂಡುಂಡ ಇಂಕಲ್ನ ಜಾಕ್ ತುಲೆ ಜಾಕ್ನು ಉಳೈ ಕಟ್ಟಿರುತ್ತುಂಡು ಹಾಯ್ ಪಣಂಜಿ ಹಾಯ್ ಪಣ ಇಂಕಲ್ನ ತೋಟ ತುಲೆ ಕಟ್ಟು ಬಲ ಪುಯ್ ಜಾಕ್ನು ಜುಲೈ ಕಟ್ಟುಗ ಬುಕ್ ಅಮ್ಮನ ಸ್ಪೆಷಲ್ ಕಜ್ಪ ಒಂದುಂಡು ನಿಕ್ಲಿಗೆ ಏನು ತೋಜಾವೆ ಇನ್ನು ಸಂಡೇ ಐತಿ ಅಂಚ ಚಿಕನ್ ಕೊಣತಿದ್ದೇನೆ ಓಕೆ ಇನ್ನು ಸಂಡೇ ಐತಿ ಅಂಚೆ ಚಿಕನ್ ಕೊಣತಿದೆ ಸೊ ಅಮ್ಮ ಮಂತೊಂದು ಲೇರು ಪೋಯ್ ಬಲ ಯಾನ್ ಫಸ್ಟ್ ಟೈಮ್ ಲೈವ್ ಇಂಚ ಪಾತಿರೊಂದುಲ್ಲೆ ಆಫ್ಟರ್ ಎ ವೆರಿ ವೆರಿ ಲಾಂಗ್ ಟೈಮ್ ಲೈವ್ ಬತ್ತೆ ಬುಕ್ಕ ಬ್ಲಾಗ್ಲತ್ತೆ ಜಿಂಜ ದಿನಾಂಡು ಬ್ಲಾಗ್ ಪಾಡಂದೆ ಐ ಥಿಂಕ್ ಒಂಜು ವಾರ ಕರಿನಾಂದು ಡೈರೆಕ್ಟ್ ಬ್ಲಾಗ್ ಪಾಡ್ದು ಜಿಂದು ಪೂರ ನಿಕ್ಲೊಟ್ಟಿಗೆ ಪನ್ಪೆ ಏ ಬಲ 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 ಅಮ್ಮ ಓಲ್ ಕಟ್ಟೋಡು ಅಮ್ಮ ಹಾಂ ಓ ಅವಳೇ ಕಟ್ಟೋಡಾ ಓಕೆ ಬಲ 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 ಹಾಂ ಓಕೆ ಬಲ ನಾನು ಸಂಡೇ ಇಂಥ ಲೈವ್ ಬರ್ತೆ ಬ್ಯಾಗಿಂದು ಪಂಡ ವ್ಲಾಗ್ ಮಾಡ್ತಾರೆ ಇಂಕ ಟೈಮ್ ತಗೊಂಡಿಜ್ಜಿ ಇಂಕ ಜಾಬ್ ಆತೀನಿ ಅನ್ನ ಕಡೆ ಪಂತಿಜ್ಜಿ ಓಲ್ದಾಯ್ತು ನಾನು ಪೂರ ಪಂಪನಿ ಕಟ್ಟಿಗೆ ಅಂಚ ಫುಲ್ ಬ್ಯುಸಿ ವ್ಲಾಗ್ ಮಾಡ್ತಾರೆ ಟೈಮ್ ತಗೊಂಡಿಜ್ಜಿ ಅಟ್ಲೀಸ್ಟ್ ಇನ್ನೊಂದು ಲೈವ್ ಅಲ್ಲ ಬರ್ತಾ ಬಂದಿದ್ದು ಲೈವ್ ಬತ್ತೆ ಮೊಬೈಲ್ ಮುಟ್ಟೋರ್ಸಿ ಓಕೆ ಕುಲ್ಲು ನೈಟ್ ಗಮ್ಮತ್ತುಂಡು ಅವ ಚಿಕನ್ ಅಂಚ ಬಲೆ ಪುಯ್ ಅಮ್ಮನ ಕೆಚ್ಪು ತೋಜಾವಿ ನಿಕ್ಲಿಗೆ ನಾನು ತೋಜೊಂದಿಲ್ಲ ತೇನೆ ಓ ಸಾರಿ ಬ್ಯಾಕ್ ಕ್ಯಾಮರಾ ಆನ್ ಇತ್ತು ಅಂತ ಕೇಳುತ್ತೆ ಫ್ರಂಟ್ ಕ್ಯಾಮರಾ ಸೊ ಅಂಚ ಜಾಬ್ ಆಗ್ತೇನೆ ಫುಲ್ ಬ್ಯುಸಿ ವ್ಲಾಗ್ ಮಾಡ್ತಾರೆ ಆದಿಜ್ಜಿ ಅಮ್ಮನ ಚಿಕನ್ ಕಚ್ಪು ರೆಡಿ ಆಗುಂಡು ನಿಮ್ಮಳು ಸೊ ಅಮ್ಮ ಕಬಾಬ್ ಮಾಡ್ತಾರೆ ಚೂರು ಬೋರ್ಡು ಚೂರು ದಿಲೆ ಕಬಾಬ್ಗು ಬುಕ್ಕಿಂಗ್ ಕಬಾಬ್ ಮಾಡ್ಕೋಗ ಅಮ್ಮ ಚಿಕನ್ ಕಟ್ ಮಾಡ್ತು ಒಂದುಲೇರು ಬುಕ್ಕ ನಿಖಲ್ ಮತ್ತೆ ಇಂಚ ಉಳ್ಳಾರಿ ಲೈವ್ಗೆ ಕಮೆಂಟ್ ರಿಪ್ಲೈ ಮಾಡ್ತೇವೆ ನಿಖಲ್ ಕಮೆಂಟಿಗೆ ಓದ್ವೆ ಓಕೆ ಅಪ್ಪು ನಿಟ್ಟೆ ಹಾಯ್ ಹಾಯ್ ಅಪ್ಪು ಬ್ರೋ ರಕ್ಷಿತಾ ರಚ್ಚು ಹಾಯ್ ಹಾಯ್ ರಕ್ಷಿತಾ ಸಿಸ್ಟರ್ ಧೀರಜ್ ಹಾಯ್ ಬ್ರೋ ಹಾಯ್ ಧೀರಜ್ ಚಿರಾಲಿಕೆ ಹಾಯ್ ಹಾಯ್ ಮಾತಾಡಿಗಲ್ಲ ಹಾಯ್ ಬುಕ್ಕ ಇಂಚೋಲಾರು ದಾನೆ ಇಜ್ಜಾಂಡು ಒಂಜು ವೀಕ್ ಫುಲ್ ಬ್ಯುಸಿ ವ್ಲಾಗ್ ಮಾಡ್ತಾರೆ ಪುರ್ಸೋತೆ ಇಜ್ಜಿ ಇಂಕ ಜಾಬ್ ಆದು ಬೊಲ್ಪುರ್ದು ಬಯ್ಯ ಮುಟ್ಟ ಅವ್ವೇಂಡು ಬಯ್ಯತ್ತು ಲೇಟ್ ಆಪುಂಡು ಇಲ್ಲಾಡೆ ಬಂದಾಗ ಅಂಚ ವ್ಲಾಗ್ ಮಾಡ್ತಾರೆ ಟೈಮ್ ತಿಕ್ಕೊಂಡಿಜ್ಜಿ ಜಿಂಜ ಮಿಸ್ ಮಾಡ್ತೊಂದಿತ್ತೆ ತೂಕ ನಾನು ವೀಕ್ಲಿ ಒನ್ಸ್ ಲೈವ್ ಬರ್ಪೆ ಸಂಡೇ
ಬುಕ್ಕ ವ್ಲಾಗ್ಲಾತೆ ಪಾಡಿರ ಟ್ರೈ ಮನ್ಪೆ. ನಿಶ್ಮಿತಾ ಮೀನ್ ಹಾಯ್ ಹಾಯ್. ಮಿಸ್ಟರ್ ಮೆರ್ವಿನ್ ಹಾಯ್ ಬ್ರೋ. ನಿಶ್ಮಿತಾ ಮೀನ್ ಎಂಚೊಲ್ಲರ್ ಬ್ರೋ ಈರ್ನ ವ್ಲಾಗ್ ಮಿಸ್ ಮಲ್ತೊಂದಿತ್ತೆ. ಯಾನು ಹುಷಾರಿಲ್ಲ ಈರೆಂಚೊಲ್ಲೆ ಯಾನ್ಲಾತೆ ವ್ಲಾಗಿಂಗ್ ಜಿಂಜ ಮಿಸ್ ಮಲ್ತೊಂದಿತ್ತೆ ದಲ ಟಾಪಿಕ್ ಲತಿಕೊಂದಿಜ್ಜಾಂಡು ಫುಲ್ ಬ್ಯುಸಿಲಿ ಇತ್ತೆ. ಇನಿ ವ್ಲಾಗ್ ಮನ್ಪುಗಾಂದಿತ್ತೆ ಆಂಡಲ ಎಂಕಲ್ನ ಡ್ರೆಸ್ದ ಅಂಗಡಿಡ್ ಕಸ್ಟಮರ್ ಬರೋಂದಿತ್ತೇರು ಅಂಚ ಅವಳು ಚೂರು ಬಾಕಿ ಆಯ್ಯ ಟೈಮ್ ವೇಸ್ಟ್ ಆಂಡ್. ಸೊ ಇನಿ ಅಟ್ಲೀಸ್ಟ್ ಒಂಜಿ ಲೈವ್ ಆನ್ಲ ಬತ್ತದ ನಿಕಲ್ದ ವಿಷಯ ಪನ್ಕಾಂದು ಲೈವ್ ಬತ್ತೆ ಅಂಚ ಜಾಬ್ ಆಯಿ ನಿರ್ಧಾರ ಇಂಕ್ ವ್ಲಾಗ್ ಮನ್ಪರೆ ಟೈಮ್ ತಿಕ್ಕೊಂದಿಜ್ಜಿ ಅಂಚ ಪಂಡದ ಯಾನು ವ್ಲಾಗಿಂಗ್ ಉಂತವುಜ್ಜಿ ಟೈಮ್ ತಿಕ್ಕನಾಗ ವ್ಲಾಗ್ ಪಾಡೊಂದಿಪ್ಪೆ ಲೈವ್ಲ ಬರೋಂದಿಪ್ಪೆ ಇಂಚ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಲೈವ್ ಬರೋಂದಿಪ್ಪೆ. ಏಪ ಬರ್ಪೇನೆ ಎಂಕೆ ಗೊತ್ತುಜ್ಜಿ ಅಂಚ ಮಾತೆರೆಗಿಲ್ಲ ಹಾಯ್. ಧೀರಜ್ ದೀರು ಮುಲ್ಪ ಅಂಚ ಇನಿ ಕ್ಯಾನ್ಸಲ್ ಗೊಬ್ಬುಣ ಓ ಬರ್ಸನ ಎಂಕ್ಲ ಅಲ್ಪ ಬರ್ಸ ಇಜ್ಜಿ ಅಂಡ ತೆಡಿಲಿತ್ತನು ಹೊರ ಬರ್ಸ ಬತ್ತನು ಮಧ್ಯಾಹ್ನ ಉಂಟೆ ಲೈಟ್ ಅದು ಅಂಚ. ಕಿಶನ್ ಶೆಟ್ಟಿ ಹಾಯ್ ಬ್ರೋ ಒಂಜಿ ಲೈಕ್ ಕೊರ್ಲೆ ಲೈವ್ಗೆ ಬುಕ್ಕ ಸಬ್ಸ್ಕ್ರೈಬ್ ಮಂತದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಂತದ ಸಪೋರ್ಟ್ ಮಂತ್ಲೆ. ಅಮ್ಮದಾಯ್ತ ನಾನು ಎರೋಂದುಲ್ಲೇರು ಮೋಸ್ಟ್ಲಿ ಎಂಕೆ ಆದಿಪ್ಪು. ಬುಕ್ಕ ಅಭೀಶ್ ಶೆಟ್ಟಿ ಹಾಯ್ ತೆಡಿಲು ಬರೋಂದುಂಡು ಜಾಸ್ತಿ ತೆಡಿಲಿಗೆ ಮೊಬೈಲ್ ಯೂಸ್ ಮಾಡ್ತಾರೆ ಬಲ್ಲಿ ಅತೆ ಆಯ್ತು ಚೂರು ಲೈಟ್ ತೆಡಿಲು ತೊಂದರೆ ಇಜ್ಜಿ ಇತ್ತ ಟೈಮ್ ಎತ್ತಂಡ್ರೆ 5:41 ಆಡತ್ತೆ 7 ಮುಟ್ಟೊಲ್ಲೆ ಅಲ್ಲ ಕೆಲಸ ಇಜ್ಜಿ ಬುಕ್ಕ 7 ಇರ್ದು ಬುಕ್ಕ ಚೂರು ಓದಿರುಂಡು ಕೋರ್ಸ್ಗಳೊಂದು ಜಾಯಿನ್ ಆತೇನೆ ಅಂಚ. ನಿಶ್ಮಿತಾ ಅಮೀನ್ ಅಮ್ಮ ಕೋರಿದ ಕಜಿಪ್ಪು ತೂಪಲೆ ಮನ್ಪೆ ತೋಜಾವೆನಿಕ್ಲೆಗ್ ಇದಿತ್ತ ಲೈವ್ ಬಿಡವ್ವಿ ಅಮ್ಮನ ಕೋರಿ ಕಜಿಪ್ಪು ಬುಕ್ ಏನು ಕಬಾಬ್ಲ ಮನ್ಪೆರೆ ಪೋಂದುಲ್ಲೆ ತೋಜಾವೆನಿಕ್ಲೆಗ್ ಆರು ಚಿಕನ್ ಕಟ್ ಮಂತೊಂದುಲ್ಲೇರು ಕಟ್ ಮಂತ್ ದಾವಡ್. ಮಿಸ್ಟರ್ ಮೆರ್ವಿನ್ ಎಂಚ ಉಳ್ಳಾರ್ ಬ್ರೋ ಐ ಲವ್ ಯುವರ್ ವೀಡಿಯೋಸ್ ಲಾಟ್ ಆಫ್ ಲವ್ ಫ್ರಮ್ ಮಲ್ಟಾ ಕೀಪ್ ಗೋಯಿಂಗ್ ಸ್ಟೇ ಬ್ಲೆಸ್ಡ್. ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಸಪೋರ್ಟ್. ಜಯಶ್ರೀ ಸಾಲ್ಯಾನ್ ಹಾಯ್ ಸಿಸ್ಟರ್. ಬಬಿತಾ ದೇವಾಡಿಗ ಬ್ಲಾಗರ್ ಚಿಕನ್ ಕರ್ರಿ ತೋಜಾವೆ ಜಸ್ಟ್ ಇತ್ತೆ ಚಿಕನ್ ಕಟ್ ಮಂತ್ ತೊಂದುಲ್ಲೇರು ಬುಕ್ಕ ಕಟ್ ಮಂತ್ ದಾಯಕ ಕುಕಿಂಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ತೋಜಾವೆ ನಿಕ್ಲೆಗ್ ಅಂಚ. ಸುಮಿ ದುಬೈ ತುಳು ಬ್ಲಾಗ್ಸ್ ಆ್ಯಂಡ್ ರೆಸಿಪೀಸ್ ಹಾಯ್ ಮಾತೆರೆಗಿಲ್ಲ ಹಾಯ್ ಮುಖದೈತಾನ ಕೇನಿರ್ತಾನೆ ಕೇಳಿ ಪುರ್ಸೋತುಡುಲೆ ಫುಲ್ ಬ್ಯುಸಿ ಆದ್ಪೋತೇನೆ. ಮಾರ್ನಿಂಗ್ 7:15 ಮುಲ್ತಿರ್ದು ಪೋಪೇನು ಜಾಬ್ಗೆ 7:15 ಇರ್ದು 6:30 ಮುಟ್ಟ ಕೆಲಸ ಇಲ್ಲಡೆತ್ತನಾಗ ನೈಟ್ ಮಾಪುಂಡು 8 ಗಂಟೆಗೆ ಬರ್ತದೆ ಯಾನಿಕ್ಕಿಲ್ಲ ಪನ್ಪೆ ವ್ಲಾಗ್ ಮನ್ಪು ಬಂದುಲ್ಲೇನು ರುಟೀನ್ದ ಪಿರವು ಮಂತ್ನ ವ್ಲಾಗ್ಲ ಕೆಲವು ಎಡಿಟಿಂಗ್ ಮನ್ಪೆರೆ ಬಾಕಿ ಆತಂಡು ಅಂಚ ಫುಲ್ ಬ್ಯುಸಿ ಆದ್ಪೋತೆ. ಸ್ಯಾಟರ್ಡೇಲ ಕೆಲಸ ಸಂಡೇ ಒಂಜಿ ಫ್ರೀ. ಮಿಸ್ಟರ್ ಮೆರ್ವಿನ್ ಚಿಕನ್ ಮಲ್ದೆರು ಓಕೆ ಆಂಡ ಇನ್ವೈಟ್ ಮಲ್ದಿಜರ್ ಈರು ಒಣಸಗಂದು ನೆಕ್ಸ್ಟ್ ಸಂಡೇ ಬಲೆ ನೆಕ್ಸ್ಟ್ ಸಂಡೇಲ ಚಿಕನ್ ಉಂಡು ಅಮ್ಮ ಎಲ್ಲಂಜೈ ನೆರವೇರು ಗ್ಯಾರಂಟಿ ಅಮ್ಮ ಎಲ್ಲಂಜೈತಾರ ಮನ್ಪರತೆ ಕೋರಿ ತೂಡತೆಗೆ ಇನಿ ಮನ್ಪೆರಿಜ್ಜಾಂಡು ಬೈಯಾಡು ಇತ್ತೆ ಕೊಣತ್ತನೇನು ಬೂರ ಅಂತಂದು ವೆಜ್ಜಿ ಮನೋಲಿ ಕಾಜಿಪ್ಪು ಮಧ್ಯಾಹ್ನ ನೆಕ್ಸ್ಟ್ ಸಂಡೇ ಬಲ್ಲಿ ಮಾತೆರೆಲ್ಲ ಇನ್ವೈಟ್ ಮಂತೊಂದುಲ್ಲ ನಿಕ್ಲೇನು ನೆಕ್ಸ್ಟ್ ಸಂಡೇ ಯಾನ್ಲ ಬರ್ಪೆ ಲೈವ್ಗೆ ಬರ್ಪೆ. ಬುಕ್ಕ ಮಂಜುಳಾ ವಿ ಹಾಯ್ ಮಂಜುಳಾ ಸಿಸ್ಟರ್ ಇಂಕಲ್ಲ ಇಲ್ಲದ ಎನ್ವಿರಾನ್ಮೆಂಟ್ ಯಾನಿಕ್ಲೆಗೆ ತೋಜವೆ ಇಂದೆ ಮೂಲು ಕೇನೆ ಉಂಡು ಇಂಕಲ ಇಲ್ಲಲೆ ಐನಂಚಿನ ಕೇನೆ ಬ್ಯಾಕ್ ಕ್ಯಾಮರಾ ಪತ್ತಿನತ್ತೆ ಒಂಜು ವಾರ ಉಂಡು 7 ದಿನ ಉಂಡು ಇಂದೆ ಇಲ್ಲಲೆ ಐನಂಚಿನ ಕೇನೆ ಇಂಕಲ ತುಂಬದ ಇಲ್ಲ ನಿಕ್ಲೆಗೆ ಏನು ತೋಜತ್ತಿದೆ ಇನ್ನು ಪೊಪ್ಪ ಸೋಕ್ ಮತ್ತು ದೆಕ್ಕದಿತ್ತೇವೆ ಇಂದೆ ಮೂಲಮ್ಮ ಚಿಕನ್ ದೆಕ್ಕೊಂದುಲ್ಲೇರು ಕ್ಲೀನಿಂಗ್ ಆಗುಂಡು ಒಂಜಿ ದಿತ್ತೇರು ಬಾಕಿ ಅಂತೀರು ಇಂದೆ ಮುಲ್ಲೊಂಜಿ ಕೇನದ ದೈ ಉಂಡು ಇಂದುಲ್ಲ ಕೇನೇನೆ ಸುವರ್ಣ ಗೆಡ್ಡೆನೆ ನೇನು ಒಕ್ಕಡಾತೆ ಇಂದೆ ಏತು ಮಲ್ಲೊಂಡು ಓ ಇಲ್ಲಲ್ಲ ಆಗಿ ನೀರ ಗೊತ್ತಿಜ್ಜ ಅವಲಾಗಿನ ಅಂದು ಅಂಚಿನ ಎಂಕೆ ಏರ್ಲ ಸಪೋರ್ಟ್ ಮಲ್ಪುಜೇರು ಮಾರ್ರೆ ಅಂಚ ವಿಡಿಯೋ ಮಲ್ಪೆರೆ ಬೇಜಾರು ಅವತ್ತವು ಬೇತೆ ಸಪೋರ್ಟ್ ಒಂದು ಪಂಡ ವಿಡಿಯೋ ಪಾಡೋ ಒಂದಿಪ್ಪಲೆ ರೆಗ್ಯುಲರ್ ಅದು ಬುಕ್ಕ ಇಂಪ್ರೂವ್ ಮಂತ ಒಂದಿಪ್ಪಲೆ ಆಟೋಮ್ಯಾಟಿಕ್ ಅದು
ಜನಕ್ಲೆಗ್ ಇಷ್ಟ ಅಂಡ ವ್ಯೂಸ್ ಬರ್ಪುಂಡು ಬೇರೆ ಸಪೋರ್ಟ್ ಮಾಡ್ಪೇರೆ ಮುಖ ನಮ್ಮಲ್ಲ ಎಫರ್ಟ್ ಪಾಡೋದಿಪ್ಪುಡು ಕಂಟಿನ್ಯೂಸ್ ಆದ ಎಡ್ಡೆ ವೀಡಿಯೋಸ್ ಮಾತ್ರ ಪಾಡೋದಿಪ್ಪುಡು ಅತ್ತ ಜಾಕಿ ಎಲ್ಲ ಪಾಡುವೆ ಟ್ರೈ ಮಂತೋದಿಲ್ಲ ಎಡ್ಡೆ ವೀಡಿಯೋಸ್ ಮಾತ್ರ ಪಾಡ್ಯಾರೆ ಅಂಚ ನನ್ನ ಲೈವ್ಲ ಬರ್ಪೆ ವ್ಲಾಗ್ ಒಂತೆ ಕಮ್ಮಿ ನನ್ನ ಬೇಲೆಲ್ಲ ಉಂಡತೆ ಬ್ಯುಸಿ ಅಂಚ ವ್ಲಾಗ್ ಒಂತೆ ಕಮ್ಮಿ ಪಾಡುವೆ ಲೈವ್ ಬರ್ಪೆ ನಿಖಿಲ್ಡ ಪಾತಿರುವೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಸಪೋರ್ಟ್ ಮಾಡ್ಕೊಡು ಅಂಚ ಐತೆ ಅಮ್ಮನ ಚಿಕನ್ ಕ್ಲೀನಿಂಗ್ ಆಗುಂಡು ಬಲೆ ತೂಕ ಎಂಚ ಕ್ಲೀನ್ ಮಾಡ್ಪೇರಂತ ನಿರ್ಪಿರಾರೆ ಬುಕ್ಕ ಬುಕ್ಕ ಹಾಂ ಅದೇ ಕ್ಲೀನಿಂಗ್ ಆಗುಂಡು ಚಿಕನ್ ಎಲ್ಲೆಲ್ಲೇ ಮುರಿದು ಜರತ್ತೆ ಅಮ್ಮ ಚೂರ್ಮಲ್ಲ ಮುರಿದರತ್ತೆ ಮುರಾನಿ ಎಲ್ಲೆಲ್ಲೇ ಮುರಿದಿತ್ತೆ ರೀತಿತೆಲ್ಲ ಕಬಾಬು ನಾನು ಕಬಾಬ್ ಮಂತಿದ್ದೆ ಪೋಯಿನ ಸಂಡೇ ಮಂತಿದ್ದೆ ನಾನು ಕಬಾಬ್ ಮಂತಿದ್ದೆ ಕಾರಣಾಂತರದ ವ್ಲಾಗ್ ಮಂತಾರೆ ಅಜ್ಜಿ ಅಂಚ ಈ ವ್ಲಾಗ್ ಅತ್ತು ಲೈವ್ ಡೇ ಪಾತಿರೊಂದಿಲ್ಲ ನಿಕಲ್ಡ ಲೈವ್ ಸ್ಟ್ರೀಮಿಂಗ್ ಲೈವ್ ಚಿಕನ್ ಸ್ಟ್ರೀಮ್ ಡನ್ ಬೈ ಮದರ್ ಕಬಾಬ್ಗೆ ದಿಲ್ಲ ಬಂಜಿ ಏಲೇನ್ಮ ಪೀಸ್ ಹಾಂ ಹಾಂ ಅವೋ ಕಬಾಬ್ಗೆ ದಿಲೆ ಅಂಚ ಬುಕ್ಕ ಗೊತ್ತಾಯ್ತಾ ಆಯ್ತಲ್ಲ ಕೇಳಿರ್ತಾನೆ ಕೇಳಿ ಅಖಿಲ್ ಅಮೀನ್ ವೈಟ್ ಜಾಬ್ ಆಯ್ನಿಂದ ಪೂರ ಪನ್ಪೆ ಅನ್ಕಿಲ್ದ ಲೈವ್ ಇಡತ್ತೆ ಯಾನು ವ್ಲಾಗ್ ಪನ್ಪೆ ನಾನು ನೆಕ್ಸ್ಟ್ ವ್ಲಾಗ್ ಯಾನು ಜಾಬ್ ನೆಕ್ಸ್ಟ್ ವ್ಲಾಗ್ ಯಾನು ದುಮ್ಮು ಮಂತನ ವ್ಲಾಗ್ ಪಾಡತ್ತೆ ಎಡಿಟ್ ಮಾಡ್ಕೊಡತ್ತೆ ಐನ್ ಪಾಡ್ದಾಯಕ ಹಿಂಗೆ ಓಲ್ ಜಾಬ್ ಮಾತಾ ನಿಖಲ್ನೊಟ್ಟಿಗೆ ಶೇರ್ ಮಾಡ್ಪೆ ನಿಖಲ್ಡೆ ಯಾನು ಪೂರ ಪನ್ಪೆ ಇಂಕ್ ಸತ್ಯ ಜಾಬ್ ತಿಕ್ಕನ ಖುಷಿ ಅಂಡ್ ಅಂಡ ವ್ಲಾಗ್ ಮನ್ಪೆರ ಅವನಿಜ್ಜಿ ಅವಳು ಒಂಜಿ ಲೈಟ್ ಅದು ಫೀಲಿಂಗ್ ದಾದ ಸ್ಪೆಷಲ್ ಚಿಕನ್ ಇಡಂದು ಸ್ಪೆಷಲ್ ಅಮ್ಮನ ಕಜಿಪ್ಪು ಕೋರಿ ಕಜಿಪ್ಪು ಎನ್ನ ಸ್ಪೆಷಲ್ ವೆರಿ ವೆರಿ ಸ್ಪೆಷಲ್ ಕಬಾಬ್ ಕಬಾಬ್ ಮನ್ಪೆರೆ ಇಂಕ್ ಸರಿ ಗೊತ್ತುಜಿ ನಿಖಲ್ ಪಂಡದು ಕೊರ್ಪಾರ ಅದು ಎಂಚ ಅಂದ್ ಲೈವ್ ನಿಖಲ್ಟಕ್ಕೆ ಏನೊಂದೆ ಮನ್ಪೇನೆ ಬುಕ್ಕ ಶ್ವೇತಾ ಆಚಾರ್ಯ ಹಾಯ್ ಶ್ವೇತಾ ಸಿಸ್ಟರ್ ಸುಮ್ಮಿ ದುಬೈ ಬ್ಲಾಗ್ಸ್ ಆ್ಯಂಡ್ ರೆಸಿಪೀಸ್ ಥ್ಯಾಂಕ್ ಯು ವೆಲ್ಕಮ್ ಊರ್ದ ಕೋರಿಯಾ ಅಂದು ಊರ್ದತ್ತವು ಬಾಯ್ಲರ್ ಅಂಗಡಿದ ಫಾರ್ಮ್ದ ಶ್ರೇಯಾ ಬಂಟ್ವಾಲ್ ಬರ್ಸ ಇಜ್ಜವಲುಂದು ಮುಲ್ ಬರ್ಸ ಇಜ್ಜಿ ಮಧ್ಯಾಹ್ನ ಅಂತ ಬರ್ತದೆ ಇತ್ತ ಲೈಟ್ ಅದು ತೆಡಿಲ್ ಬರೋದುಂಡು ನಿಕ್ಲ ಅಲ್ಪ ಬರ್ಸ ಉಂಡ ಅಂದತೆ ಮೂಲಿಜ್ಜಿ ಬರ್ಸ ಕಮ್ಮಿ ಮುಖ ಎನ್ನ ವಾಯ್ಸ್ ನಿಕ್ಲಿಗೆ ಮತ್ತೆ ಕರೆಕ್ಟ್ ಅದಕ್ಕೆ ಏನೊಂದುಂಡತೆ ಖಾಲಿ 30 ಜನ ತೊಗೊಂದಿಪ್ಪುನೆ ಲೈವ್ನ 30 ಜನ ಲೈಕ್ ಕೊರ್ಲಿ ಚಿಕನ್ ಪಾರ್ಸೆಲ್ ಮಲ್ಪರ ಅಂದು ತೀರ ನೆಕ್ಸ್ಟ್ ವೀಕ್ ಬರ್ಪರತ್ತೆ ಚಿಕನ್ ಪಾರ್ಸೆಲ್ ನೆಕ್ಸ್ಟ್ ವೀಕ್ ಬಲೆ ಇರು ಈ ಸಲ ಬೋಡಿತನ ಪಾರ್ಸೆಲ್ ಮಲ್ಪುಗ ಕಿಶನ್ ಪೂಜಾರಿ ಈರು ಜಾಬ್ ಪನ್ನಾಗ ನೆಕ್ಸ್ಟ್ ಸಂಡೇ ಆಪುಣ ಅಂದ್ ಜಾಬ್ದ ಪನ್ನಾಗ ನೆಕ್ಸ್ಟ್ ಸಂಡೇ ಆವು ನೆಕ್ಸ್ಟ್ ವೀಕ್ ಹತ್ತು ಒಂದು 2 ವೀಕ್ ಆವು ಜಾಬ್ದ ಮತ್ತೆ ಶೇರ್ ಮನ್ಪುನಾಗ ಐಕು ದುಮ್ಮು ಮಂತನ ಬ್ಲಾಗೆ ಏನು ಎಡಿಟಿಂಗ್ ಆತಿಜ್ಜಿ ಎಡಿಟಿಂಗ್ ಮನ್ಪೆರ್ಲ ಪುರ್ಸೋತಿಜ್ಜಿ ಅಂಚಾತೆ ಅಂಚ ಚೂರು ಡಿಲೇ ಆವು ಪನ್ಪೆ ಓ ಜಾಬ್ ದಾಯ್ತ ಮಾತ ನಿಕಲ್ದ ಪನ್ಪೆ ಅಂಡ ಒಂಜಿ ವಿಷಯ ದಾಯ್ತ ಅನ್ಪಂಡ ಇಂಕ ಜಾಬ್ ತಿಕ್ಕನೆ ಓಲ್ ಗೊತ್ತುಂಡೆ ಒಲ್ತ ಇಂಟರ್ವ್ಯೂ ದಾರ ತಿಕ್ಕನೆ ಗೊತ್ತುಂಡೆ ಆಲ್ವಾಸ್ ಜಾಬ್ ಫೆಸ್ಟಿಗೆ ಹೋದಿತ್ತತೆ ಅಲ್ತಿರ್ದ ಇಂಕ ತಿಕ್ಕನೆ ಅವ್ಯಾನು ತಿಕ್ಕುಜಿಂದಿ ಕೆರೆತಿತ್ತೆ ವೇಸ್ಟ್ ಆನಂದ ಕೆರೆತಿತ್ತೆ ನಿಕಲ್ದ ಪಂದಿತ್ತೇನೆ ಲಾಸ್ಟ್ ಮೂಮೆಂಟ್ ಯಾನು ಇಂಕ ಓಲ ಜಾಬ್ ಆಪುಜಿಂದ ಫುಲ್ ಸ್ಯಾಡ್ ಆದ ನನ್ನ ದಾಯ್ತ ಮನ್ಪನೆ ಕೋರ್ಸ್ಗೆ ಜಾಯಿನ್ ಆದ ಎಕ್ಸ್ಟ್ರಾ ಬೇತ ಕೋರ್ಸ್ ಅಂಚ ಕೋರ್ಸ್ಗೆ ಜಾಯಿನ್ ಆಯ್ನ ನೆಕ್ಸ್ಟ್ ಡೇ ಕಾಲ್ ಬರ್ತಂಡು ದಾಯ್ತ ಅಂದು ಪಂಡ ಆಲ್ವಾಸ್ ಜಾಬ್ ಫೆಸ್ಟ್ ಇರು ಕೊಡ್ತಿತ್ತಾರದ ಇಂಟರ್ವ್ಯೂ ಅವು ಶಾರ್ಟ್ ಲಿಸ್ಟ್ ಆತಂಡು ನೆಕ್ಸ್ಟ್ ರೌಂಡ್ ಉಂಡು ಅಂಚ ನೆಕ್ಸ್ಟ್ ರೌಂಡ್ ಆಂಡು ಐನ ನೆಕ್ಸ್ಟ್ ರೌಂಡ್ ಆಂಡು ಲಾಸ್ಟ್ಗೆ HR ರೌಂಡ್ ಕ್ಲಿಯರ್ ಆಂಡು ಅಂಚ ಮುರಾಣಿ ಜಾಯಿನ್ ಆತೆ ಮುಜ್ ದಿನ ಆಡಿತೆ ಸ್ಟಾರ್ಟ್ ಆತಿಜ್ಜಿ ದಾಲ ಜಸ್ಟ್ ಟ್ರೈನಿಂಗ್ಲ ಸ್ಟಾರ್ಟ್ ಆತಿಜ್ಜಿ ಅಂಚ ಪನ್ಪೆನಿಕಲ್ಡ ಮಾತಾ ಏನ ವಾಯ್ಸ್ ಮಾತೆಲ್ಲ ಕರೆಕ್ಟ್ ಅದಕ್ಕೆ ಏನೊಂದು ಉಂಡತೆ ಬರ್ಪಿ ವರ್ಷ ಬರ್ಪುಣಿಯ ಯಾನು ಊರುಗು ಈರು ಪಾರ್ಸೆಲ್ ಆವು ನೆಕ್ಸ್ಟ್ ಸಂಡೇಲ ಅಂದ ಆವಪ್ಪಗ ಪಾರ್ಸೆಲೆ ಮನ್ಪುಗ ನೆಕ್ಸ್ಟ್ ಸಂಡೇ ಕಂಗ್ರ್ಯಾಚುಲೇಷನ್ಸ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಖುಷಿ ಅಂಡ್ ಜಾಬ್ ತಿಕ್ಕನ ಅಂಡ್ ಲೈಟ್ ಅದು ಚೂರು ಬೇಜಾನೆ ಅಂದರೆ ಪಂಡ ಡ್ರೆಸ್ದ ಶಾಪ್ ಅವನಿಜ್ಜಿ ತಿಂಕ್ ಫುಲ್ ಬ್ಯುಸಿ ಅದು ಪೋತೇನು ಪುರ್ಸೋತೆಜ್ಜಿ ಡ್ರೆಸ್ದ ಶಾಪ್ ಸಂಡೇ ಮಾತ್ರ ಓಪನ್ ಇತ್ತು ನಾನು ಸಂಡೇ ಡ್ರೆಸ್ದ ಶಾಪ್ ಬುಕ ಯೂಟ್ಯೂಬ್ ಬುಕ ಚೂರು ಸ್ಟಡಿ ಬ್ರೋ ಈ ರಮ್ಮನ ಲೆಪ್ಪುನು ಕೇನಾಗ ಮಸ್ತ್ ಖುಷಿ ಆಪುನು ಅಂದೆ ಸಪೋರ್ಟ್ ಮಂತೊಂದಿಪ್ಪಲೆ ಇಂಚಾನೆ
ಚೂರು ವ್ಲಾಗ್ ಕಮ್ಮಿ ಬರು ಅಂಡ ಪ್ಲೀಸ್ ಏನನ್ನ ಮರಪುರ್ಚಿ ಯಾನಂತೂ ನಿಕ್ಲೇನು ಮರಪುಣ್ಣೆಜ್ಜಿ ಎಂಕ್ ವ್ಲಾಗ್ದಾನೆ ಒಂಜಿ ಲೈಟ್ ಅದು ಟೆನ್ಷನ್ ಆವೊಂದಿಪ್ಪುಂಡು ವ್ಲಾಗ್ ಮಂತೊಂದಿಜ್ಜದ ಜನಕ್ಕುಲು ಏನನ್ನ ಮರಪ್ಪುವೆರ ಅಂದ್ ಮರಪುಜರ ತೆಂಚ ಆತು ಬೇಗೆ ನಾನು ಮರಪುರ್ಚಿ ಯಾನ್ ಬರ್ಪೆ ಅಪ್ಪಗ ಬರೋಂದಿಪ್ಪೆ ಎಡೆಟ್ ವಾರದ ಎಡೆಟ್ ಪೂರ ಲೈವ್ ಮಾತ ಬರೋಂದಿಪ್ಪೆ ಟೈಮ್ ತಿಕ್ಕನಾಗ ಪೂರೇನು ಕ್ಯಾಮ್ರಾ ಆನ್ ಮಂತದ್ದು ಲೈವ್ ಬರ್ಪೆ ನಿಕಲ್ದ ಪಾತಿರ್ವೆ ಅಂಚ ಬಬಿತಾ ದೇವಾಡಿಗ ಬ್ಲಾಗ್ಸ್ ಕಂಗ್ರಾಟ್ಸ್ ಥ್ಯಾಂಕ್ ಯು ಸೋ ಮಚ್. ಗೊತ್ತಲ್ಲ ಏನಿರ್ತೇನೆ ಪಾಲನೆ ಯೂಟ್ಯೂಬ್ದ ಅರ್ನಿಂಗ್ದ ಬಗ್ಗೆ ನಿಕ್ಲು ಕೆಲವೇರು ಕೇನೋದಿತ್ತಾರೆ ಇಂಕ್ ಯೂಟ್ಯೂಬ್ದ ಅರ್ನಿಂಗ್ದ ಆಯ್ತಾ ಗೊತ್ತುಂಡೆ ಅವು ವ್ಯೂಸ್ದ ಮಿತ್ತು ಡಿಪೆಂಡ್ ವ್ಯೂಸ್ ಜಾಸ್ತಿ ಇತ್ತನ ಅರ್ನಿಂಗ್ಲ ಜಾಸ್ತಿ ಹಾಕೊಂಡು ವ್ಯೂಸ್ ಕಮ್ಮಿ ಇತ್ತನ ಅರ್ನಿಂಗ್ಲ ಪಿಂಕ್ ಹಾಕೊಂಡು ಅಂಚ ಬುಕ್ಕ ಎಂಚ ಪನ್ಪುನ ಇಕ್ ದಾಲಿಚ್ಚಿ ಇದಾಯ್ತು ಗೊತ್ತಾವೊಂದಿಚ್ಚಿ ಹಿಂಗೆ ಎಂಚ ಪನ್ನೊಂದು ಅವು ಮಾತ ಜಿಂಜುಂಡು ಎಂಚಿನಪ್ಪ CTR ಬುಕ್ಕ RPM ಅಂಚ ಮಾತ ಕೆಲವು ವಿಷಯ ಮಾತುಂಡು ಐನ ಮಿತ್ ಮಾತ ಡಿಪೆಂಡ್ ಬುಕ್ಕ ಆವ್ರೇಜ್ ವ್ಯೂ ಡ್ಯೂರೇಷನ್ ಅಂಚ ಮಾತ ಕೆಲವರಿಗೆ ಜಾಸ್ತಿ ಅರ್ನಿಂಗ್ ಆಪುಂಡು ಇಂಕಾತ ಅರ್ನಿಂಗ್ ಆವೊಂದಿಚ್ಚಿ ಲೇಪಂಡ ಮಾತಿರ್ಲ ವೀಡಿಯೋನು ಲಾಸ್ಟ್ ಮುಟ್ಟ ತೂಪುಜಾರು 50% ಇಜ್ಜಿ ರಿಟೆನ್ಷನ್ ಜಿಂಚ ಕಮ್ಮಿ ಉಂಡು ಅಂಚ ಅರ್ನಿಂಗ್ಲ ಜಿಂಚ ಕಮ್ಮಿ ಅಂಚ ಪಂಡದ ಯಾನ್ ವ್ಲಾಗ್ ಪಾಡ್ನೇನು ಉಂತಾವ್ಜಿ ಫಾರ್ ಶೋರ್ ಅಮ್ಮನ ದಿಕ್ಕದಾಂಡ ಅಮ್ಮ ಕತ್ತಲೆ ಒಂದು ಬರ್ತದೆ ಲೈವ್ ಫಸ್ಟ್ ಟೈಮ್ ಐ ಥಿಂಕ್ ಲೈವ್ ಇಂಚ ಪಾತ್ರ ಒಂದು ನಿಕ್ಕಲ್ದ ಒಂದು ಈ ಕಡೆ ಸೈಲೆಂಟ್ ಆದ ಕುಲ ಒಂದು ಬ್ಲಾಗ್ ಮಂತೋಗುತ್ತೆ ಫುಲ್ ಅಂಚಿನ ಬ್ಲಾಗ್ ಮಂತೋದಿಲ್ಲ ಇದೇನ ಬ್ಯಾಗ್ ಇದೆ ಜಾಬ್ ಹೋಗ್ಬೋಪುನ ಹೊಸತ್ತು ಬಾಟ್ಲ್ ದೆಪ್ಪುನ ಹೊಸತಿತ್ತು ಟೈಮ್ ಮಾಡಿ ಇಂಜಿ ಲಡ್ಡು ವರ ಕರಿಂಡು ಇಂಚ ಕ್ಲೋನ್ದೆ ಕಬಾಬ್ ಮನ್ಪೆರುಂಡು ಕ್ಲೀನಿಂಗ್ ಅವನಡು ಬುಕ್ಕೆಂಕ್ಲು ಕಬಾಬ್ ಮನ್ಪುಗ ಲೈವ್ ತೋಂದಿತ್ತು ನಕ್ಲು ಮಾತೆಲ್ಲ ಒಂಜಿ ಲೈಕ್ ಮನ್ಪುಲೆ ಮಿಸ್ಟರ್ ಮೆಲ್ವಿನ್ ಔಟ್ ಆಫ್ ಸ್ಟೇಟ್ ಕ್ಲೋತ್ ಪಾರ್ಸೆಲ್ ಮನ್ಪರ ಅಂದ್ ಮನ್ಪೇನು ಔಟ್ ಆಫ್ ಸ್ಟೇಟ್ ಮಂತದೆ ಇಂಜ ಸಲ ನಿಕ್ಲೆಗೆರೆಗಲ್ಲ ಕ್ಲೋತ್ ಬೋಡಿತ್ತೇನೆ ಇನ್ಸ್ಟಾಗ್ರಾಮ್ ಒಂಜಿ ಯಾನ್ ಓ ವೀಡಿಯೋ ತೋಜದಿಪ್ಪ ಏನ ಸ್ಕ್ರೀನ್ ಶಾಟ್ ನಿಕ್ಲೆ ಕಡಪುಟಿಯರ್ನಾಂಡ್ ಬುಕ್ಕ ಯಾನೆ ನಿಕ್ಲೆಗೆ ನಂಬರ್ ಕಡಪುಟಿಯರ್ನ ಯಾನೆ ನಿಕ್ಲೆ ಕಾಲ್ ಮಂತದ ಅಡ್ರೆಸ್ ತಂದು ಪೇಮೆಂಟ್ ಪೂರ ನಿಕ್ಲೆಗೆ ಯಾನ್ ಪನ್ಪೆ ನಿಕ್ಲೆ ಇನ್ಸ್ಟಾಗ್ರಾಮ್ ಸ್ಕ್ರೀನ್ ಶಾಟ್ ಕಡಪುಟಿಯರ್ನಾಂಡ್ ಔಟ್ ಆಫ್ ಸ್ಟೇಟ್ಲೆ ಯಾನ್ ಡೆಲಿವರಿ ಮನ್ಪೆ MK ಬಸ್ ಗೇಮ್ ಕನ್ನಡ ಇಂಗ್ಲೀಷ್ ಹೋದರೆ ಬರ್ಪುಂಡು ಇಂಗ್ಲೀಷ್ ಓದರೆ ಬರ್ಪುಂಡು ಬರೆಯರೆ ಬರ್ಪುಜಿ ಎಂಚಿನ ಮಲ್ಪೊಡುಂದು ಓದೆರೆ ಬರ್ಪುಂಡು ಬರೆಯರೆ ಬರ್ಪುಜ ಪ್ರಾಕ್ಟೀಸ್ ಮನ್ಪುಲೆ ಬ್ರೋ ಬರೆದು ಚೂರು ಚೂರು ಕಲ್ಪುಲೆ ಡೈಲಿ ಒಂದು ಅರ್ಧ ಗಂಟೆ 1 ಗಂಟೆ ಮಾತ್ರ ಚೂರು ಬರೆಯರೆ ಕಲ್ಪುಲೆ ಇಂಗ್ಲೀಷ್ದು ಇದು ಓದು ಬರತ್ತೆ ಓದುದು ಐನು ಬೇತೆ ಪೇಪರ್ ಬರೆಯರೆ ಕಲ್ಪುಲೆ ಅದೆಲ್ಲ ಮಿಸ್ಟೇಕ್ ಆದಿತ್ತಂದ್ರೆ ಐನು ಕರೆಕ್ಟ್ ಮಂತದ್ದು ನಾನೂರ ಬರೆಯಲೆ ಅಂಚ ಚೂರು ಚೂರು ಪ್ರಾಕ್ಟೀಸ್ ಮಂತದ್ದು ನಮಕ್ ಬರ್ಪುಂಡು ನಮಕ್ ಒವ್ವೇ ವಿಷಯ ಎಲ್ಲತ್ತೆ ನಮ್ಮ ಐಕ್ ಟೈಮ್ ಕೊರ್ಜಾಂಡ ಐತ ಡ್ಯಾನ್ಸ್ಗಳತ್ತೆ ಯಾನ್ ಟೈಮ್ ಕೊರ್ಜಿಂಡ ಅವೆಂಕ್ ಬರ್ಪುಜಿ ಡ್ಯಾನ್ಸ್ ಬರ್ಪುಜಿ ಇಂಕ್ ಯಾನ್ ಪ್ರಾಕ್ಟೀಸ್ ಮಂತೆಂಡ ಡ್ಯಾನ್ಸ್ ಬರನ್ನಕ್ಲ ಹಾರ್ಡ್ ವರ್ಕ್ ಮಂತದ್ದು ಡ್ಯಾನ್ಸ್ನ ಕಲ್ಪೊಲಿ ಅವೊಂಜಿ ಸೇಯಿಂಗ್ ಉಂಡತೆ ಹಾರ್ಡ್ ವರ್ಕ್ ಬೀಟ್ಸ್ ದಿ ಟ್ಯಾಲೆಂಟ್ ಅಂಚ ಹಾರ್ಡ್ ವರ್ಕ್ ಮಂತು ನಮಕ್ ಟೈಮ್ ಕೊರುಡು ಅಪ್ಪಾಗ ನಮಕ್ ಒವ್ವೇ ಸ್ಕಿಲ್ ಎಲ್ಲ ಬರ್ಪುಂಡು ಇಂಗ್ಲೀಷ್ ಓದುನ ಬರೆಪುನ ಮತ್ತಲ್ಲ ಸಾಧಿಸಿದರೆ ಸಬ್ಬಲನ್ನು ಕೂಡ ನುಂಗಬಹುದು ಎಂಕಲ್ನ ಪ್ರೈಮರಿದ ಟೀಚರ್ ಪನ್ನ ನೆನಪಾಂಡಿಂಕ್ ನೆಕ್ಸ್ಟ್ ಬರ್ಸ ಉಂಡಾಂದು ಬರ್ಸ ಇಜ್ಜಿ ನಿಕ್ಲಲ್ಪ ಉಂಡ ಬರ್ಸ ಪ್ರಕಾಶ್ ರಾಜ್ ಹಾಯ್ ಸೋ ಟು ಪ್ರತೀಕ್ಷಾ ಹಾಯ್ ಪ್ರತೀಕ್ಷಾ ಎಂಚುಲ್ಲರು MK ಬಸ್ ಗೇಮ್ ಕನ್ನಡ ವ್ಲಾಗ್ ಇಜ್ಜಿ ದಾನೆ ಬ್ರೋ ಬ್ಲಾಗ್ ಆ್ಯಂಡ್ ಪಂಡೆ ನಿಕಲ್ದ ಆಲ್ರೆಡಿ ದಾನೆ ಬ್ಲಾಗ್ ಇಜ್ಜಿಂದು ಸ್ಟಾರ್ಟಿಂಗ್ ಇದೆ ಪಿರೋರ ಪಂತ ಇಂಕ್ ಜಾಬ್ ಆತನು ಅಂಚೆಂಗಿತ್ತೆ ಪುರ್ಸೋತಿಗೊಂದಿಜ್ಜಿ ಬ್ಲಾಗ್ ಮನ್ಪೆರೆ ಆಂಡ ಯಾನು ಬ್ಲಾಗ್ ಮನ್ಪೆ ಲೈವ್ ಬರ್ಪೆ ಬ್ಲಾಗ್ಡ್ ಪಾತಿರ್ವೆ ಮಂತೊಂದಿಪ್ಪೆ ಆಂಡ ದುಂಬುದಲ ಕಾತಿ ಇಂಕ್ ರೆಗ್ಯುಲರ್ ಅದು ಬ್ಲಾಗ್ ಪಾಡಿರ ಆವಂದು ಪಂಡ ನಿಕ್ಲೆ ಗೊತ್ತುಂಡು ಜಾಬ್ ತಿಕ್ಕೋಕೆ ಇಂಚ ಅಂದ್ ಅಂಚ ಫುಲ್ ಡೇ ಬಿಸಿ ಆಪೆ ಸಂಡೇ ಒಂಜಿ ಫ್ರೀ ಪಾಡ್ವೆ ಟೈಮ್ ತಿಕ್ನಾಗ ಮಾತ ಎಂಕ್ಲಲ್ಪ ಜೋರು ಬರ್ಸ ಅಂದು ಎಂಕ್ಲಲ್ಪ ಇಚ್ಚಿ ತೆಡಿಲು ಮಾತ್ರ ಈದು ದಿನದ ಬುಕ್ಕ ಲೈವ್ ಅಂದ್ ನನ್ನ ಬರ್ಪೆ ಲೈವ್ ಅಪ್ಪಪ್ಪಾಗ ಬರೋಂದಿಪ್ಪೆ ಎಂಕ್ ಏಪ ಫ್ರೀ ತಿಕ್ಕುನು ಜಾಬ್ ದಲ್ಪಲಾತೆ ಫ್ರೀ ತಿಕ್ಕನೆ ನಾನು ಲೈವ್ ಬರ್ಪೆ ಬಿಕಾಸ್ ಐ ಲವ್ ಯೂಟ್ಯೂಬ್ ಆ್ಯಂಡ್ ಯು ಆಲ್ ಬಬಿತಾ ದೇವಾಡಿಗ ಬ್ಲಾಗರ್ ಪಡುಬಿದ್ರಿ ಉಡುಪಿ ಓಕೆ ಗಿರೀಶ್ ಅಲ್ವಾ ಹಾಯ್ ಗಿರೀಶ್ ಬ್ರೋ ದಾದ ಬೇಲೆ ಅಂದ್ ಪನ್ಪೆನಿಗ್ಲೆಗೆ ಬ್ಲಾಗರ್ ಪನ್ಪೆನ ಹಾಯ್ ಇತ್ತೆ ಜಾಬ್ಗೂ ಪೋಯರ ಸ್ಟಾರ್ಟ್ ಮಲ್ದರ ಎಂಕ್ಲೆಗ್ ಮಸ್ತ್ ಜೋರು ಬರ್ಸ ಬರೋದುಂಡು ವಾಮಂಜೂರುಡು
ಜಾಬ್ಗೆ ಅನ್ಪೋಯರ ಸ್ಟಾರ್ಟ್ ಮಾಡ್ತಿದ್ದೆ, ಟ್ರೈನಿಂಗ್ ಸ್ಟಾರ್ಟ್ ಆವಡತ್ತೆ. ನೆಕ್ಸ್ಟ್ ವೀಕ್ ಟ್ರೈನಿಂಗ್ ಸ್ಟಾರ್ಟ್ ಆಪುಂಡು. ಬುಕ್ಕ ವರ್ಕ್ ಮಾತ್ರ ಏಪ ಸ್ಟಾರ್ಟ್ ಆಪುಂಡು ಹೆಂಗೆ ಗೊತ್ತುಜ್ಜಿ ಅಂಚ ಮುಲ್ ಬರ್ಸೆಜ್ಜಿ ತಿಳಿಲು ಮಾತ್ರ. ಹಾಯ್ ಸೇಟು ಪ್ರತೀಕ್ಷಾ. ಹಾಯ್ ಪ್ರತೀಕ್ಷಾ. ಚಾಂಡ್ ಅಂದು ಎನ್ನ ಚಾಂಡ್ ಈರ್ನ ಚಾಂಡ್ ಭರತ್ ಬ್ರೋ. ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಂತದಿಜ್ಜಾರ್ದ ಏರಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬುಕ್ಕ ಸಪೋರ್ಟ್ ಮನ್ಪುಲೆ. ಕೃಷ್ಣ ಕುಮಾರ ಹಾಯ್. ಹಾಯ್ ಕೃಷ್ಣ ಬ್ರೋ. ವೀಣಾ ವೀಣಾ ಕೇಶವ ಹಾಯ್ ವೀಣಾ ಸಿಸ್ಟರ್. ಭರತ್ ಮೂಲು ತೆಡಿಲು ಬ್ರೋ. ಮೂಲ ತೆಡಿಲುಂಡು, ತೆಡಿಲಿಗೆ ಮೊಬೈಲ್ ಹತ್ತಿರ ಬಲ್ಲಿ ಆತ ನಿಜ ಅದು ಆತು ಜಾಸ್ತಿ ಇಜ್ಜಿ ಲೈಟ್ ಅದುಂಡು ಮುಂಚೆ ಏನ ವಾಯ್ಸ್ ಮಾತಾಡಿಲ್ಲ ಕರೆಕ್ಟ್ ಅದಕ್ಕೇನು ಉಂಡತೆ. ಚಾಗದಾಯ್ತ ತಿಂದಿದ್ದು ಚಾಗ್ ಅಂಗಡಿದ ಬಿಸ್ಕೆಟ್ ನಿಕ್ಲೇದಾಯ್ತಾ. ವೇಟಿಂಗ್ ಯುವರ್ ಮದರ್ ರೆಸಿಪಿ ತೆಡಿಲ್ ಬರೋದೊಂದೊಂದು. ಓಕೆ. ಅದನ್ನ ಕ್ಲೀನಿಂಗ್ ಆಯ್ತಾ ನಮ್ಮ ಸ್ಟಾರ್ಟ್ ಮನ್ಪುಗ ಕಬಾಬ್ ಮನ್ಪೆರ್ಲ ಬುಕ್ಕ ಕಜಿಪ್ ಮನ್ಪೆರ್ಲ ಅಮ್ಮನೊಟ್ಟಿಗೆ. ಕಜಿಪ್ ಮನ್ಪೆರ್ ಹೆಂಗೆ ಗೊತ್ತಿಜ್ಜಿ. ಐ ಲೈಕ್ ಯುವರ್ ಬ್ಲಾಗ್ ಸೋ ಮಚ್. ಐ ಆಮ್ ಪ್ರತೀಕ್ಷಾ. ಥ್ಯಾಂಕ್ ಯು ಸೋ ಮಚ್ ಪ್ರತೀಕ್ಷಾ ಸಿಸ್ಟರ್. ಇಂಚನೆ ಸಪೋರ್ಟ್ ಮಾಡ್ತೊಂದಿಪ್ಲೆ. ಜಾಬ್ ಆಯ್ನಕ್ಕೆ ಪಾರ್ಟಿ ಕೊರ್ಲೆ ಬ್ರೋ. ಫಸ್ಟ್ ದ ಸ್ಯಾಲ್ರಿ ಬರಡು ಬುಕ್ಕ ಮಾತ ನಮ್ಮ ಸೆಲೆಬ್ರೇಟ್ ಮನ್ಪುಗ ಬುಕ್ಕ 10,000 ಸಬ್ಸ್ಕ್ರೈಬರ್ಲಾತಿ ಸೆಲೆಬ್ರೇಟ್ ಮನ್ಪೊಡೊಂದು ವೆಯ್ಟ್ ಮಂತೊಂದುಲ್ಲ. ಏತ್ ಸಮಯ ನಾನು 10,000 ಆವಡೊಂದು ಪಣೊಂದು ವೆಯ್ಟ್ ಮಂತೊಂದುಲ್ಲ. 10,000 ಆ ಒಂದು ಇಜ್ಜಿ 9,000 ರೀಚ್ ಆತಿಜ್ಜಿ ಮಂಚ. ಸ್ಯಾಲ್ರಿ ಆಯ್ಕ ನಮ್ಮ ಸೆಲೆಬ್ರೇಟ್ ಮನ್ಪುಗ ಪಾರ್ಟಿ ಮನ್ಪುಗ. ಬ್ರೋ ಯುವರ್ ತಂಗಿ ಬ್ಲಾಗ್ ತೋಜಾಲೆಂದು ಶೀಸ್ ಅಲ್ಲಿ ಮುಳಿಜ್ಜಲಿತ್ತೆ ಅಂಚ ಇತ್ತ ಯಾನ್ ಇಲ್ಲಲಿಪ್ಪಣೆ ಯಾನ್ ನಮ್ಮಲ ಮಾತ್ರ ಪೊಪ್ಪ ಅಂಗಡಿ ಅಂಗಡಿಯನ್ನು ಕ್ಲೋಸ್ ಮಾಡ್ತದ್ದು ಬತ್ತೆ. ಡ್ರೆಸ್ದ ಅಂಗಡಿನ ಬಂದ್ ಮಂತೆ ಬೋಣಿತ್ತು ನಿಂಗೆ ಸಂಡೇ ಮಾತ್ರ ಇತ್ತೆ ಓಪನ್ ಡ್ರೆಸ್ದ ಅಂಗಡಿ. ಫುಲ್ ವೀಕ್ಡ್ ಮಾತ್ರ ಜಾಬ್. ಸಂಡೇ ಒಂಜಿ ಬೇಗ ಲಕ್ಕದು ಡ್ರೆಸ್ದ ಶಾಪ್ ಪೋಪೆ. ಅನ್ನ ಡ್ರೆಸ್ದ ಶಾಪ್ಗೆ ಅನ್ಎಕ್ಸ್ಪೆಕ್ಟೆಡ್ ಆದಿ ನೀತ್ 1,200 ಸಮಥಿಂಗ್ ಡ್ರೆಸ್ ಸೇಲ್ ಆಂಡ್ ತುಲೆ. ಹಾರ್ಡ್ ವರ್ಕ್ ಆಲ್ವೇಸ್ ಪೇಸ್. ರಶ್ಮಿತಾ ಕುಲಾಲ್ ಹಾಯ್ ರಶ್ಮಿತಾ ಸಿಸ್ಟರ್. ಹೌ ಆರ್ ಯು. ಇತ್ತ ಗಂಟೆ ಆಜಾಂಡ್ 7 ಗಂಟೆ ಮುಟ್ಟ ಒಳ್ಳೆ 1 ಗಂಟೆ ಒಳ್ಳೆ 7 ಗಂಟೆ ದೊಕ್ಕ ಚೂರು ಕೆಲಸ ಉಂಡು ಸ್ಟಡಿ. ಕೂಲ್ ಬಾಯ್ ಫ್ಯಾಮಿಲಿ ಹಾಯ್. ಪ್ರಕಾಶ್ ರೈ. ಐ am all day seeing your vlog. You are nice vlogger. Thank you so much Prakash bro. Thank you so much. Keep supporting. ಇರೇನ ಡ್ರೆಸ್ದ ಬುಕ್ಕ ಗ್ರೋಸರಿ ಶಾಪ್ ರೆಂಟ್ ದನೆ ಆರ್ ಓನ್ ಎಂದು ಅವಿಂಕ್ಲ ಓನ್ ರೆಂಟ್ ದತ್ತು ರಡ್ಲ ಓನು. ಬೊಲ್ಪುಗು 7 ಗಂಟೆಗೆ ಬೇಲೆಗೆ ಪೋಪರ್ 7 ಗಂಟೆಗೆ ಬರ್ಪರ್ ಬುಕ್ಕ ಒಲ್ಪ ಜಾಬ್ ಒಂದು ಅವ ಮಾತೆ ಅನ್ ಪನ್ಪೆನಿಕ್ಲೆಗೆ ಆಯ್ನತ್ತು ಬೇಗ. ಬೊಲ್ಪುಗೆ ಆ್ಯಂಡ್ ಇತ್ತ 7 ಕಾಲಿಗೆ ಪೋಂದುಲ್ಲೆ ಅತ್ತು 7 ಕಾಲತ್ತು 7 ಅರಿತ್ತ ಬಸ್ಸಿಟ್ಟು ಪೋಂದುಲ್ಲೆ. ಇತ್ತ ಬೇಗ ಬರೋಂದುಲ್ಲೆ ವರ್ಕ್ ಸ್ಟಾರ್ಟ್ ಆಯೋಕ್ಕ ಇಲ್ಲಡೆ ತನಕ 8 ಗಂಟೆ ಹಾಕೊಂಡು ಆಚಾರ ಮುಟ್ಟ ಬೇಲೆ ಉಂಟು ಅಂಚ ಪೂರ ಪನ್ಪೆನಿ ಕಂಡೇನು. ಇತ್ತೆ ಜಸ್ಟ್ ಟ್ರೈನಿಂಗ್ ಎಲ್ಲ ಸ್ಟಾರ್ಟ್ ಆತಿಜ್ಜಿ. ಆಫರ್ ಲೆಟರ್ ತಿಕ್ಕನೆ ಆಯ್ತೆ. ಆಫರ್ ಲೆಟರ್ ತಿಕ್ಕದು ಮೂಜಿ ದಿನ ಉಂಡು. ವಾಟ್ಸ್ ಸಂಡೇ ಸ್ಪೆಷಲ್. ಸಂಡೇ ಸ್ಪೆಷಲ್ ಆವನುಂಡು ಚಿಕನ್ ಆವನುಂಡು ಕ್ಲೀನಿಂಗ್ ಆವನುಂಡು ಅಂಚ ನಮ್ಮ ಒಟ್ಟಿಗೆ ಕಜಿಪ್ ಮನ್ಪುಗ. ಏನು ಮತ್ತು ಜಾಯ್ನ್ ಆದ್ದಾರೆ ಮಾತಿರ್ಲ ಲೈಕ್ ಕೊರಲಿ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಜಾಯ್ನ್ ಆಯ್ನಿಕ್ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ. ಪ್ರಕಾಶ್ ರೈ ಐ ಲವ್ ಯು ಸೋ ಮಚ್ ಅಂತ. ಐ ಲವ್ ಯು ಟೂ ಬ್ರೋ. ಸಪೋರ್ಟ್ ಮಂತೊಂದಿಪ್ಲೆ ಇಂಚನೆ. ಥ್ಯಾಂಕ್ ಯು. ವೆಲ್ಕಮ್ ರಿಮೆಂಬರ್ ಗಾಡ್. ಹಾಯ್ ಅನು ಬಿ ಜೆ ಹಾಯ್. ವಿರಾಟ್ ಕೊಹ್ಲಿ ವಿಶ್ ಮನ್ಪುಲೆಂದು ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ವಿರಾಟ್ ಕೊಹ್ಲಿ. ಐ ಥಿಂಕ್ ವಿರಾಟ್ ಕೊಹ್ಲಿನ ಬರ್ತ್ಡೇ ನಾನು ಯಾನ್ ವಿಶ್ ಮಾಡ್ತಿದ್ದ ಆಯ್ತಾರ ತೂಪೆರ. ಪ್ರಕಾಶ್ ರೈ ಬ್ಲಾಗರ್. ಬರ್ಸ ಇಜ್ಜ ಅಂದ್ ಬರ್ಸ ಇಜ್ಜಿ ಅಲ್ಪೊಂಡ ಬರ್ಸ ಅಮ್ಮಾಂಡ ಹೆವಿ ಕ್ಲೀನಿಂಗ್ ಮಂತೊಂದುಲ್ಲೆ ನಮ್ಮ ಎಂಕ್ಲ ಅಲ್ಪ ಕೂರಿಗೆ ಎತ್ತು ಗೊತ್ತೊಂಡೆ 130 rupees. ಬಹುದೊಡ್ಡ ಫುಲ್ ಯೋಚನೆ ಮಂತೊಂದಿತ್ತೆ ಇನ್ನಿದು ಆಯ್ತಾ ಒಂಜಿ ಬ್ಲಾಗ್ ಮನ್ಪೊಡುಂದು ಅಟ್ಲೀಸ್ಟ್ ಕಮ್ಯುನಿಟಿ ಟ್ಯಾಬ್ದು ಪೋಸ್ಟ್ ಪಾಡ್ಗಾಂದಿತ್ತೆ ಆಯ್ತಾ ವಿಷಯ ಅಂದ್. ಬಿಕಾಸ್ ನಿಕ್ಲು ಜಿಂಜ ಜನಕ್ಕೆ ಏನು ಅಂತಾರೆ ಕಮೆಂಟ್ ಇನ್ಸ್ಟಾಗ್ರಾಮ್ ಹುಡುಕಿ ಏನು ಅಂತಾರೆ ದಾನೆ ಬ್ಲಾಗ್ ಇಜ್ಜಿ ದಾನೆ ಸುದ್ದಿ ಇಜ್ಜಿಂದು ಅಂಚ
ಎಂಕ ಲೈವೇ ಬರ್ತಾ ನಿಕ್ಕೆಲ್ಲ ಪಾತಿರಂದಿಲ್ಲ ಸಮಯ ಆಡತ್ತೆ ಜಿಂಜ ಅಂಚ ಲೈವ್ ಡೇ ಪಾತಿರೊಂದುಲ್ಲೆ ಅಂಚ ಜಿಂಜ ವೀಡಿಯೋಸ್ ಬಾಕಿ ಉಂಡು ಚಾಲೆಂಜ್ ವೀಡಿಯೋ ಮನ್ಪೆ ಪಂದಿತ್ತೆ ಅವಲ ಪಾಡ್ದಿಜಿ ಬುಕ್ ಕನ್ನಡ ಚಾನೆಲ್ ಅದೇ ಸ್ಟಾರ್ಟ್ ಮಂತದಿಜಿ ಜಿಂಜ ಕೆಲಸ ಬಾಕಿ ಉಂಡು ಪ್ರಕಾಶ್ ರೈ ವರ್ಲ್ಡ್ ಬೆಸ್ಟ್ ಬ್ಲಾಗರ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಇಂಚಾನೆ ಸಪೋರ್ಟ್ ಮಂತೊಂದಿಪ್ಲೆ ನಿಖಿಲ ಮಾತಿರ್ನಲ್ಲ ಪ್ರೀತಿ ಇಂಚಾನೆ ಎಪ್ಪಾಡು ಐ ಥಿಂಕ್ ನಾನು ಯಾನೇ ಪಾತಿರ ನಿಖಿಲ ಬೋರವು ಸೊ ಅಮ್ಮನ ಕ್ಲೀನಿಂಗ್ ಆನದು ನೆನೆತೊನ್ವೆ ಅಮ್ಮ ಮೈಟ ಎತ್ತೀರು ನನ್ನ ಹಾಂ ಆಡ ಕ್ಲೀನಿಂಗ್ ಅದೇ ಚಿಕನ್ ರೆಡಿ ಆಯ್ತಂದ್ರೆ ಹಿಂಗೆ ಕಬಾಬ್ ಚೂರು ಎತ್ತುಕೊಡ್ಲ ಲೈವ್ ಅಮ್ಮ ಪ್ಲೀಸ್ ಪ್ಲೀಸ್ ಅವು ಅರ್ಧ ಗಂಟೆ ದೀರುಂಡು ಏನು ಮಿಕ್ಸ್ ಮಾಡ್ತದೆ ಕ್ಯಾಮರಾ ನೆಟ್ವರ್ಕ್ ಪೂರಾ ಬ್ಲಾಕ್ ಅದು ಪೋಪು ನಂಚ ಇತ್ತಂದು ಅಂಡು ಇತ್ತ ಏಕಲ್ಲ ಬೇಲೆ ಅರ್ಧ ಉಂತಿತ್ತನತ್ತೆ ಅಮ್ಮ ಇತ್ತೆ ಅಮ್ಮ ಕಬಾಬ್ ಪೀಸ್ ಸೆಲೆಕ್ಟ್ ಮಾಡ್ತದೆ ಕೊರ್ಪೇರು ಚಾಟ್ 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 ಬುಕನಮ್ಮ ಕಬಾಬ್ ಮನ್ಪುಗ ಬಿಸಿ ಬಿಸಿ ಕಬಾಬ್ ಮನ್ಪುಗ ಐ ಲೈಕ್ ಯುವರ್ ಡ್ಯಾನ್ಸ್ ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಚೂರು ಮಲ್ಲ ಮಲ್ಲ ಅಮ್ಮ ಕಬಾಬ್ಗು ಹಾಂ ಇಪ್ಪಾಡೆ 10 ಪೀಸ್ ಕೊಡಿ ಹಾಂ ಕೈ ದೆಕ್ಕದು ಸಾಬೂನು ಪಾಡು ದೆಕ್ಕದೆ 10 ಪೀಸ್ ಬೋಡು ಅವು ಬುಡ್ಸಿ ಏಲುತ್ತ ಫುಲ್ ಎಲು ಬುಡ್ಸಿ ಜಿಂಜೆ ಎಲು ಬುಡ್ಸಿ ಫುಲ್ ಎಲು ಇಂಜಿನಿಯರ್ ಅಮ್ಮಜಿ ಹಾಂ ಇಪ್ಪಾಡೆ 4 ಅಂಡು ಸಾರಿ 5 ಅಂಡು ಇದು ಇಂಚಿನ 5 ಅಂಡು ಹಾಂ ಇಪ್ಪಾಡೆ ಆಜಿ ಅವು ಬುಡ್ಸಿ ಹಾಂ 7 ಎನ್ಮ ಹಾಂ ಪಡ್ಲೆ ಒರ್ಂಬ 10 ಯಾವಂದು 11 ಹಾಂ ಯಾವ 16 ಓಕೆ ಚಿಕನ್ ನಮ್ಮ ಚಿಕನ್ ಆಂಡ್ ಸೆಲೆಕ್ಷನ್ ಆಂಡ್ 16 ನನ್ನ ಪೀಸ್ ತಂದೆ ಇತ್ತ ನಮ್ಮ ಕಬಾಬ್ ಮನ್ಪುಗ ಕಬಾಬ್ ಮನ್ಪೇರೆ ದಾಯ್ತು ಮಾತ ಕಬಾಬ್ ಮನ್ಪೇರೆ ದಾಯ್ತು ಮಾತ ಬೂಡು ಪಲ್ಲೆ ಇದು ಗೊತ್ತಿತ್ತಲ್ಲ ಅಥವಾ ಅಮ್ಮ ಕೆತ್ತಿ ಉಂಡದೆ ಮುಳು ಉಂಡದೆ ಹಾಂ ಕೆತ್ತಿ ಉಂಜಿ ಕೊಡಲೆ ಕೆತ್ತಿ ಬುಕ್ಕ ಕೆತ್ತಿ ಬುಕ್ಕ ಒಂದು ಕಬಾಬ್ದ ಪೌಡ್ರು ಅದೇ ಅನ್ಕೊಳತ್ತೆ ಬನ್ನಾಗ ಹಾಂ ಇತ್ತನೇ ಇಲ್ಲ ಅದು ಸೇ ಮೈ ನೇಮ್ ಆಲ್ ಡೇ ಇನ್ ಬ್ಲಾಗ್ ಐ ಆಮ್ ಪ್ರತೀಕ್ಷಾ ಓಕೆ ಪ್ರತೀಕ್ಷಾ ಐ ವಿಲ್ ಟ್ರೈ ಕಬಾಬ್ ಪೊಡಿ ಅಂಡ್ ಬೋಡು ಕಬಾಬ್ ಪೊಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮುಕ್ಕಲೈತ ಬೋಡು ಪಲ್ಲೆ ನಿಕ್ಕಿ ಪಲ್ಲೆ ಪಲ್ಲೆ ಕೆತ್ತಿ ಬೋಡು ಇಲ್ಲಿ ಕಬಾಬ್ ಪೌಡ್ರ್ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಓಕೆ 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 ಕೆತ್ತಿ ಕೊರೊಂದುಲ್ಲೇರಮ್ಮ ಬುಕ್ಕದೈತ ಬೋಡು ಕೆತ್ತಿ ಆಯಕ ಬೇಸ್ ಪ್ಲಾಸ್ಟಿಕ್ ಮಗತ್ತು ಪಾಡ್ಯದು ಇದು ಪ್ಲಾಸ್ಟಿಕ್ ಅವು ಬುಕ್ಕ ಆತದೆ ಕೆತ್ತಿಂದು ಮುಂಚಿಂದು ಕಬಾಬ್ ಪೊಡಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆತದೆ 6 ರೊಟ್ಟು ಅವು ಬರ್ಚಿ 6 ರೊಟ್ಟು ಬರ್ಚಿ ಮುರಣಿಯ ಮಂತಿತ್ತು 6 ರೊಟ್ಟು ಪಾಡೋದು ಎಡ್ಡೆ ಬರ್ಚಿ 6 ರೊಟ್ಟು ಬರ್ಚಿ ಮುರಾಣಿ ಮಂತಿತ್ತು ಎಡ್ಡೆ ಆಗ್ತದೆ ಪಾಡಂದ್ರೆ ಮೊಟ್ಟೆ ಆಯ್ತು ನಮ್ದು ಮೊಟ್ಟೆ ರೆಡಿ ಆಯ್ತು ಇವಾಗ ಮೊದಲಿಗೆ ಚಿಕನ್ ಇತ್ತು ತೋಜ ದಾಯ್ತ ಮಾಡ್ತಾರೆ ಐಟಮ್ ರೆಡಿ ಪತ್ತೊಂದೆ ಅಂದು ಇಂದೆ ಕೋರಿ ರೆಡಿ ಉಂಡು ಕೆತ್ತಿ ರೆಡಿ ಉಂಡು ಕಬಾಬ್ ಪೌಡ್ರ್ ಉಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡು ನನ್ನದಾಯ್ತಲ್ಲ ಬೋಡ ನಿಖಿಲ ಲೆಕ್ಕಡು ಕಮೆಂಟ್ ಇಟ್ಟು ಪಲ್ಲೆ ಆಯ್ತಲ್ಲ ಬೋಡ ಅಂದು ಕೋರಿ ಬೋಡು ಕೋರಿಂದೆ ಮೂಲ ರೆಡಿ ಉಂಡು ಡೋಂಟ್ ಯೂಸ್ ಪೌಡರ್ ಯೂಸ್ ಮಂತಿಂದ ವಿದೌಟ್ ಪೌಡರ್ ಕಲರ್ ಇಂಚ ಬರ್ಪುಂಡು ಕಲರ್ ಪೌಡ್ರ್ ಪಾಡತ್ತೆ ಟೇಸ್ಟ್ ಎಲ್ಲ ಎಡ್ಡೆ ಒಂದು ಕಬಾಬ್ ಪಾಡ್ ಸಾರಿ ಪೌಡ್ರ್ ಪಾಡ್ದಿಂದ
ಬುಕ್ಕದಾಯ್ತಾ ಬೋರ್ಡ್ ನಿಖಿಲ ಲೆಕ್ಕಾಡು ಮೈ ನೇಮ್ ಆಲ್ ಐ ಲವ್ ಯು ಸೋ ಮಚ್ ಯೂಟ್ಯೂಬ್ ಹೀರೋ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆಲ್ ಥ್ಯಾಂಕ್ ಯು ಫಾರ್ ಯರ್ ಲವ್ ಸೇ ಯುವರ್ ಇನ್ಸ್ಟಾ ನಂಬರ್ಸ್ ಆ್ಯಂಡ್ ಇನ್ಸ್ಟಾಗ್ರಾಮ್ ಐ ಡಿ ಆನ್ ಆಲ್ರೆಡಿ ನಿಖಿಲ ಒಂದು ವೀಡಿಯೋದ ವ್ಲಾಗ್ದ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಕೊಡ್ದಿಪ್ಪಾನು ಇನ್ಸ್ಟಾಗ್ರಾಮ್ದ ಐ ಡಿ ಆ ಲಿಂಬೆ ಸಾಲ್ಟ್ ಲಿಂಬೆ ಲಾಸ್ಟಿಗೆ ಪಾಡಿರುತ್ತೆ ಕಬಾಬ್ ಆಯೋಕಾಯ್ನ ಮಿತ್ತಿಗೆ ಉಪ್ಪು ಬಾಡಿ ರಿಜ್ಜೈತೆ ಅಮ್ಮ ಉಪ್ಪು ಬಾಡಿ ರಿಜ್ಜಿದೆ ನೆಟ್ಟೆ ಉಪ್ಪು ಮಾತ್ರ ಈ ಮಸಾಲೆ ಮತ್ತೆ ನೆಟ್ಟೆ ಉಪ್ಪುಂಡು ನೆಟ್ಟು ಬರೆತ್ತೀರಿ ಈ ಪ್ಯಾಕೆಟ್ನಲ್ಲಿರೋ ಎಲ್ಲ ಮಸಾಲೆಯನ್ನು ಒಂದು ಕದಡಿಸಿದ ಮೊಟ್ಟೆ ಹಾಗೂ 10 ಗ್ರಾಂ ಅರುಣ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಟ್ಟಿಗೆ ಮಿಶ್ರಣ ಮಾಡಿ ಈ ಮಿಶ್ರಣವನ್ನು 800 ಗ್ರಾಂ ಕೋಳಿ ಮಾಂಸಕ್ಕೆ ಹಚ್ಚಿ ಅರ್ಧ ಗಂಟೆ ಇಡಿ ಆನಂತರ ಫ್ರೈ ಮಾಡಿ ಆತೆ ಸಿಂಪಲ್ ಸಾಲ್ಟ್ ಪಾಡಿ ರಿಜ್ಜಿ ಕಾರ್ನ್ ಫ್ಲೋರ್ ಏನ್ ಪಾಡಿಸಿ ಮುರಾಣಿ ಮಂತಿತ್ತ ಪಾಡಂದು ಎದ್ದಾಡಿತ್ತಂದು ಅಂಚ ಕಾರ್ನ್ ಫ್ಲೋರ್ ಪಾಡಿಸಿ ಸೊ ನಮ್ಮ ಇತ್ತೆ ಕಬಾಬ್ ರೆಡಿ ಮನ್ಪುಗ ಕಬಾಬ್ ಆಯೊಕ್ಕ ಅಮ್ಮನ ಕಜಿಪ್ ಮಾಡ್ತಾರೆ ಒಂದು ಅಮ್ಮನೊಟ್ಟಿಗೆ ಅದು ಬ್ರೈಟ್ನೆಸ್ ಇದ್ದೈತೆ ನಾನು ಫುಲ್ ಡಾರ್ಕ್ ತೋಚುವೆ ಲೈಟ್ ಪಾಡುವೆ ಲೈಟ್ ಆನ್ ಮಾಡ್ತೆ ಇತ್ತೆ ಚೂರು ಕ್ಲಾರಿಟಿ ಉಂಟು ಓಕೆ ಟಿಕ್ಕ ಮನ್ಪುಗ ಬ್ರೋ ಟಿಕ್ಕ ಮನ್ಪುಗ ನೆಕ್ಸ್ಟ್ ವೀಕ್ ಮನ್ಪುಗ ಟಿಕ್ಕ ಇತ್ತೆ ನಮ್ಮ ಕಬಾಬ್ ಮನ್ಪುಗ ಇದು ಪಡತೆ ಸೈಡ್ ನಾನೊಂದು ಬಟ್ಟಲ್ ಆಯ್ತಾ ನಮ್ಮ ಬೋರ್ಡು ಅಮ್ಮಂಜಿ ಬಟ್ಟಲ್ ಹೊಡಿತದ ಆಯ್ತಾ ಮಿಕ್ಸ್ ಮಾಡ್ತಾರೆ ಬೇಗ ಅಂದ್ರೆ ಅಮ್ಮ ಮೂರ್ದು ದಿಕ್ಕಿದೆ ತೋಜನಿಕ್ಲಿಗೆ ನೀರುಳ್ಳಿ ಟೊಮೆಟೊ ಬೆಳ್ಳುಳ್ಳಿ 3 ದಿತ್ತೇರು ನೀರುಳ್ಳಿಗಿಂತ ಭಯಂಕರ ಏರ್ತದೆ ಕಾಸು ರೇಟ್ ಏರ್ತದೆ ಟೊಮೆಟೊ ನೀರಿಗೆ ₹20 ನೀರುಳ್ಳಿಗೆ ಎಂಕಲ್ ಅಂಗಡಿ ನಿಖಿಲ್ ಬೇತ ಅಂಗಡಿ ಮಾತ್ರ ರೇಟ್ ಜಾಸ್ತಿ ಇತ್ತು ಎಂಕಲ್ ಅಂಗಡಿ ಕಮ್ಮಿ ಓಕೆ ಎಂಕ್ಲಿಗೆ ಮಿಕ್ಸ್ ಮಾಡ್ತಾರೆ ಒಂಚಿ ಪಾತ್ರ ತಿಕ್ಕಡು ಮತ್ತೆ ಕಬಾಬ್ ರೆಡಿ ಮಾಡ್ಕುವ ಕಬಾಬ್ ಮಾಡಲು ಮೊದಲನೆಯದಾಗಿ ಸರಿಯಾದ ಗೊತ್ತು ಜಿಂಕ್ ಯಾನಿ ಮಂತಿತ್ತ ಎಡ್ಡಾರಿತ್ತನು ಸೇಮ್ ಫಾಲೋ ಮಾಡ್ಪೆ ನಿಕ್ಲೇತನ ಟಿಪ್ಸ್ ಇತ್ತನ ಪಲ್ಲೆ ನಮ್ಮಲ ಬರೋಡಾ ಬ್ರದರ್ ವನಸಿಗ್ ಬಲೆ ಹಂಪಡೆ ಓ ಅಯ್ಯಾನಿತ ಮನ್ಪುಣಿ ಓಕೆ ಮೊದಲು ಪೌಡ್ರನ್ನು ಹಾಕ್ತಾ ಇದ್ದೇನೆ ಕಬಾಬ್ ನಾನೊಂಜಿ ಬೋಡು ಒಂದು ಓಲ್ದಿದ್ದ ನಿಂಗೆ ಗೊತ್ತಿಜ್ಜಿ ಯಾನ್ ಕೊಣತ್ತದೆ ರೊಟ್ಟಿಲ ಅಂದುಲ ಒಟ್ಟಿಗೆ ಕೊಣತ್ತೆ ನಾನು ರೊಟ್ಟಿಲ ಕಬಾಬ್ ಪೌಡ್ರ್ ತಕೊಂಡೆ ಕೂಟಾಡಿ ಬಾಕಿ ಆತದ ಓಕೆ ನನ್ನದಾಯ್ತು ಅನ್ಕೊಂಡ ಕಬಾಬ್ ಪೌಡ್ರ್ ಇತ್ತು ಪಾಡ್ಯ ಇತ್ತು ಯಾವಂದು ಅಪ್ಪಾಗ ನಮ್ಮ ಪೌಡ್ರು ನಮಕ್ ನನ್ನಲ್ಲ ಬೋರ್ಡು ಬ್ಯಾಕ್ ನೆಟ್ವರ್ಕ್ ಆಯ್ತಾನ ಇಶ್ಯೂ ಮೊಬೈಲ್ ಹೀಟ್ ಆನಾಗ ನೆಟ್ವರ್ಕ್ ಬ್ಲಾಕ್ ಹಾಕೊಂಡು ಮೊಬೈಲ್ ಒಂದು ಚೇಂಜ್ ಮಾಡ್ತು ನಾವು ಅಂದ್ರೆ ಲೈವ್ ಸ್ಯಾಲಡ್ ಬುಕ್ಕ ಮಾತ ಮನ್ಪುಗ ನಾವು ಇತ್ತೆ ನಮ್ಮ ಕಬಾಬ್ ಪೌಡ್ರು ಇತ್ತು ಪಾಡ್ದೇನು ಇದು ಯಾವಂದು ನನ್ನಂತೆ ಪಾಡ್ಗ ಕಬಾಬ್ ಪೌಡ್ರು ನಿಖಿಲ್ ಆಯ್ತಪ್ಪ 11 ನಾನು ಓದುವೆ instead of ready-made powder in all ingredient chili and make paste it's powder ಆತೆ ಡೆತ್ ಬಟ್ ನಮಕ್ ಟೈಮ್ ಇಚ್ಚಿ ಕಡೆ ಒಂದು ಬಂಗ್ ಆತೆ ಅಂತ ಈ ಸಲ ಒಂಜಿ ಸಲ ಪೌಡರ್ ಮನ್ಪುಗ ಪೌಡರ್ ಡೆತ್ ಹಿಂಗೆ ಗೊತ್ತುಂಡು ಅಂಡ ನಮ್ಮ ನೂಬು ಕಬಾಬ್ ಮನ್ಪುನೇಟ್ ಅಂಚ ಶಾರ್ಟ್ ಕಟ್ ಮೆಥಡ್ ಮಂತೊಂದುಲ್ಲ ಒಂದು ಪೌಡ್ರ್ ಪಾಡ್ದು ಇತ್ತೆ ನಮಕ್ ಪೌಡ್ರ್ ಈತೆ ಆವುಜಿ ಚೂರು ನೆಕ್ ಪಾಡ್ಗ ಕತ್ತೇರಿ ಉಂಡು ಕಟ್ ಮನ್ಪುಗ ಓಕೆ ರೆಡಿ ಅಂಡ್ ಒಂಜಿ ಕೈಟ್ ಬಾರಿ ಬಂಗ ಅಯ್ಯೋ ಕ್ಯಾ ಕರೆ ಇತ್ತು ಯಾವ ಒಂದು ಗೆರೆತೊಂದೆ
ಇತ್ಯಾವು ನನ್ನ ನೆಕ್ಸ್ಟ್ ದಾಯ್ತಾ ಅಂದು ಪಂಡ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಬಾ ನಿಖಲ್ ನೆರೊಂದುಲ್ಲಾರ ಅಂದತೆ ಆಕ್ಸಿ ಬರೋದು ನಿಂಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, I think this much is enough, right? Guys, guide me in making kebab. I think it ಯಾವ ನೆನೆತೊನ್ನೆ ಕಬಾಬ್ ಪೌಡ್ರು. You can make a catering business. Nice. ನನಗೆ ಕಬಾಬ್ ಪೌಡ್ರ್ ಕಬಾಬ್ ಪೌಡ್ರ್ ಪಾಡ್ದಾನದ ನನಗೆ ಎಗ್ ಪಾಡುಡು ಎಗ್ದ ಒಂದು ಪಾಡ್ರ ಇಜ್ಜತೆ ಎಲ್ಲದ ಪಾಡ್ರ ಇಜ್ಜತೆ ಪಾಡ್ಯರ ಇಜ್ಜಿ ಎನ್ನ ಪ್ರಕಾರ. ಸೊ ನಾನು ಪಾಡ್ಗ only 12 people are watching. Those who are watching, please like the live session, and I cannot do this in one hand, so I will keep somewhere here. Mobile the cover la dettu mini purna chombe podi egg white egg white ಮಾತ್ರ ಪಾಡ್ರೆ ಎಲ್ಲದ ಪಾಡ್ರೆ ಇಜ್ಜಿ. ಓಕೆ, think I'm correct as I prepared last week. think ಈ ತೆಪ್ಪುನೆ ನಾನು ಎಲ್ಲದ ಬೂರ್ನ ಬಂಗ ಹಾಪುಂಡು ಎಗ್ ಫುಲ್ ಪಾಡೋಡ ಎಗ್ ಫುಲ್ ಪಾಡೋಡು ಎಗ್ ಫುಲ್ ಪಾಡೋಳಿ ಬ್ರೋ. ಐ ಆಮ್ ಬ್ಯಾಕ್ ಗೈಸ್, ಪ್ಲೀಸ್ ಇಂಕ ಕನ್ಫರ್ಮ್ ಮಾಡ್ಕೊಳ್ಳಿ. ಕಬಾಬುಗೆ ಕೆತ್ತಿ ಮಂಜಲ್ಲ ಪಾಡೋಳಿ ಅಥವಾ ವೈಟ್ದ ಮಾತ್ರ ಪಾಡಿರನ ಪ್ಲೀಸ್ ಪಾಲ್ನೆ ಇಂಕು ಗೊತ್ತಿತ್ತಲ್ಲ ಇಂಕಲು ಮಂಜಲ್ದ ಪಾಡಿದ ಎಗ್ ವೈಟ್ ಮಾತ್ರ ಪಾಡಿರೆ. ಉಪ್ಪು ನೆಟ್ಟೆ ಉಂಡು ಈ ಪೌಡ್ರಡೆ ಉಂಡು ಉಪ್ಪು ಪಾಡು ಇಚ್ಚಿ ಐಟ್ ಬರೀತೀರಿ. ಓಕೆ, ಐ ಥಿಂಕ್ ಪಾಡೇರಿಚ್ಚಿ ಸೈಡ್ ಡಿಪ್ಪಡು ನನ್ನದೇನು ಮಿಕ್ಸ್ ಮಾಡ್ಪುಗ ಅವಸ್ಥೆ ತುಳಿಂದು ರಿಮೋಟ್ಗೂ ಮಾತ್ರ ಬಿರ್ಕದೆ ತಮ್ಮ ತುಂಬ ನೀರುಂಡು ರಿಮೋಟ್ ಪೂರ ಕಬಾಬ್ ಪೌಡ್ರ್ ಆತಂಡು ಬುಕ್ ಕ್ಲೀನ್ ಮಂತದೀಕ ವಾಯಕ ಇತ್ತಂದೆ ನಮ್ಮ ಮಿಕ್ಸ್ ಮಾಡ್ಪುಗ ಎಗ್ದ ಯೆಲ್ಲೋ ಕಲರ್ದೆಲ್ಲ ಪಾಡೇರುಂಡ ಇಜ್ಜ ಅಂದು ಪ್ಲೀಸ್ ಪಲ್ನೆ ಪಾಡೇರು ಇಜ್ಜಿ ನಿತ್ತು ನೀನು ನಮ್ಮ ಜಾಕಗೆ ಪಾಡುವೆ ನಮ್ಮ ಜಾಕಗಳ ಬೆಲ್ಲಿಗಳ ಎಗ್ ಫುಲ್ಲು ಪಾಡುಡ ಪ್ರಾಬ್ಲಮ್ ದಾಲ ಇಜ್ಜಿ ಟೇಸ್ಟ್ ಎಡ್ಡೆ ಬರ್ಪುಡು ನಮ್ಮ ಫುಲ್ ಪಾಡುವ ಕಬಾಬ್ ಮಲ್ಪುಣಗ. ಓಕೆ, ಮಂಜಲ್ದಲ್ಲ ಪಾಡೋಲಿತೆ ಅವನು ಕೆತ್ತಿದ ಪಾಡೋಲಿ ഞാൻ പാടൊളിക്ക് എന്നിട്ട് ബത്തുണ്ട് കമന്റ് പാടൊളി എന്ത് ದಾಲಾಪು ಜೆಡ್ಡೆ ಆಪುಂಡು ಕುರುಮ ಆಪುಂಡಿಗೆ ಬೊರ್ಚಿ ದಾಲಾಪುಜಿ ತೂಕ ಎಡ್ಡೆ ಆಪುಂಡು ಪಾಡ್ವೇರಿ ಇದು ಗೊತ್ತುಜ್ಜಿ ಐಟಿಜ್ಜಿ ಖಾಲಿ ತುಲೆ ನಮ್ಮ ರೆಸಿಪಿ ರೆಡಿ ಆಂಡ್ ಚೂರು ನೆರಡೆಲ್ಲ ತಿಂದೆ ಅಮ್ಮನ ಕೈರ್ದು ಯೆಲ್ಲೋ ಕಲರ್ದ ಪಾಡ್ಯರು ಉಂಡ ಇಜ್ಜ ಅಂದೆ ಕನ್ಫ್ಯೂಷನ್ ಪಾಡುವ ಟೇಸ್ಟ್ ಗೆಡ್ಡೆ ಆಪುಂಡು. ಓಕೆ, ಯಾನ್ ಪಾಡಿಯ ಇರ್ ಪನ್ನಲಕ್ಕನೆ ಇತ್ತೆ ನಮಕ್ ಅಂದು ಗ್ರೇವಿ ರೆಡಿ ಆಂಡ್ ನನ್ನ ನಿನ್ನೆ ಪಾಡ್ನಿಕ್ ಕಲತ್ತದು ಬುಕ್ಕ ಒಂದು ಅರ್ಧ ಗಂಟೆ ಆಯ್ಕ ಆಯಿಲ್ ಇಡ್ಬೋದು. ಗಣೇಶ್ ಪೂಜಾರಿ ಚಿಕನ್ ಚಿಲ್ಲಿ ಅಮ್ಮ ಚಿಕನ್ ಚಿಲ್ಲಿಯಾ ಚಿಕನ್ ಚಿಲ್ಲಿ ಆಯ್ತು ಚಿಕನ್ ಕಜಿಪ್ಪು ಬುಕ್ಕ ಕಬಾಬ್ ಬುಕ್ಕ ರೊಟ್ಟಿ ಇತ್ತು ರೊಟ್ಟಿ ಅಂಚ ಕಬಾಬ್ಗೆ ಮಾತ್ರ ರೆಡಿ ಆಯ್ತಂಡೆ. ಓನ್ಲಿ 4 people ಆರ್ ವಾಚಿಂಗ್ ಬಿಕಾಸ್ ಏನ ನೆಟ್ವರ್ಕ್ ಸರಿ ಇಜ್ಜಿ ಅಂಚ ಯಾಕಡೆ 30 ಜನ ತಗೊಂತಾರೆ ಇತ್ತ ಮಾತ್ರ ಪೋಯರ ಅಂದತೆ ನಾನು ನೆಕ್ಸ್ಟ್ ವೀಕ್ ಇರ್ದೊಕ್ಕ ಇಂಚ ಆಪುಜಿ ನಾನು ಕರೆಕ್ಟ್ ಅದು ನೆಟ್ವರ್ಕ್ ಫಿಕ್ಸ್ ಮಾಡ್ಬೆ ಇದನ್ನ ಬೇತೇನೆ ಮೊಬೈಲ್ ಲೈವ್ ಮಾಡ್ಬೆ ಪರತ್ತು ಮೊಬೈಲ್ ಉಂಡತೆ ಇಟ್ಟಾದ ಕ್ಲಾರಿಟಿ ಇಜ್ಜಿ ಅಂಚ ನನ್ನ ಅಂದು ರೆಡಿ ಆತನತೆ ನನ್ನದೇ ನಿಂಚ ಮುಚ್ಚಿದು
ಅರ್ಧ ಗಂಟೆ ಆವಡು ಇತ್ತೆ ಗಂಟೆ ತಾಂಡು ಆ ಜರ್ಯಾಂಡ್ ಗಂಟೆ ಆ ಜರ್ಯಾಂಡ್ 7 ಗಂಟೆ ಮುಟ್ಟ ದಿಂಚನಿಪ್ಪೋಡು 7 ಗಂಟೆಕ್ಕ ಐಕ್ ಚೂರು ಬೇವು ಸೊಪ್ಪು ಪಾಡು ಬೇವು ಸೊಪ್ಪು ಇತ್ತೇನೆ ಪಾಡೋಡು ಬೇವು ಸೊಪ್ಪು ಪಾಡಿ ಹಾಕಿ ಆತಂಡು ಬೇವು ಸೊಪ್ಪನ್ನು ಕೊಯ್ಕ ಇದೇ ಪೂರ ಕತ್ತಲೆ ಕತ್ತಲೆ ಮೊಬೈಲ್ ಬೋಡತ್ತೆ ಟಾರ್ಚ್ ಬೋರ್ಡು ಇದೈ ಕತ್ತಲೆ ಆತಂಡು ಲೈಟ್ ಮಿಂದೈತಲ್ಲ ದೆತ್ತೊನ್ಗ yes got it it's not working ಅಮ್ಮ ನಾಲೆಜ್ಜಿ ನೇರೊಂದುಲ್ಲೇನಮ್ಮ ಬಲ್ಲೆ ಶಿ ಇಸ್ ಗೆಟ್ಟಿಂಗ್ ಆಂಗ್ರಿ ದಾಲೆಜ್ಜಿ ಲೈಟ್ ಒಂಜಿ ಬೋಡಿತ್ತುಂಡಿ ಅಮ್ಮ ಅಮ್ಮ ಲೈಟ್ ಒಂಜಿ ಬೋಡಿತ್ತುಂಡು ಲೈಟ್ ಬೋಡಿಂಗ್ ಅಮ್ಮ ಬಾರಿ ಬೆಚ್ಚಡುಲ್ಲ ನೇರೊಂದುಲ್ಲ ಅವು ಬೊತ್ತು ಜನ ತುಯ್ಯೆ ಬೊಡ್ಚಿ ಗೊತ್ತಲ್ಲ ತುಗಿ ಮಮ್ಮಿ ಈಸ್ ವೆರಿ ವೆರಿ ಆಂಗ್ರಿ ಇಂದ ಲೈಟ್ ಸರಿ ಅಂಡು ಸೆಟ್ ಆಗಿ ಫುಲ್ ಕತ್ತಲೆ ಉಂಡು ತಿಂಕ್ಲು ಬೇವು ಸೊಪ್ಪುಗೂ ಪತ್ತ ಅದೇ ಬೇವು ಸೊಪ್ಪು ಮೂಲುಂಡು ಬೇವು ಸೊಪ್ಪುದ ಮರ ನಿಕ್ಲೆಗೆ ತೋಜೊಂದಿಜ್ಜಿಂದ ಗೆರೆತ್ತೊನ್ವೆ ಇಂದೆ ಮೂಲುಂಡು ಬೇವು ಸೊಪ್ಪು ಮರ ಬೇವು ಸೊಪ್ಪುದ ಇರೆ ಕೊಯ್ಕ ನಮ್ಮಂತೆ ಎಟ್ಟುಂದಿ ಕೆಲವು ಹಾಲೈನ ಪುರೆಪ್ಪುಂಡು ಕತ್ತಲೈ ನಿರ್ಧಾರ ತೋಜತೆ ನಿಕ್ಲೆಗೆ ಚೂರು ಎಡೆಡ್ಡೆ ಅಂತ ನೀನು ತೂದು ದೆಪ್ಪುಡು ಅಂಚೆ ದೆಪ್ಪೆ ರಪ ಎಲ್ಲಿ ಉಂಟು ತುಕ ನಾಟ್ ಗೆಟ್ಟಿಂಗ್ ನಾಟ್ ಗೆಟ್ಟಿಂಗ್ ಕತ್ತಲೆದಾಲ ತೋಜುನ್ನೆಜ್ಜಿ ಥಿಂಕ್ ದೆಡ್ಡೆಂಡು ಈ ತೀರೆ ತಿಕ್ಕುಂಡು ನೆಟ್ಟು ಒಂಜಿ ರೆಡ್ ಎಜ್ಜ ಅಂದೆ ಪೂರಾ ಹಾಲು ಬೇವು ಸೊಪ್ಪು ಕ್ಯಾನ್ಸಲ್ ದಾಲ ತೋಜುನ್ನೆಜ್ಜಿ ಅವು ಮಿತ್ತುಂಡೆ ಲೆಲ್ಲೇರೆ ಸೋಕುದ ಐನು ಕೊಯ್ಯರೆ ಎಕ್ಕುಜಿ ಕತ್ತಲೆ ತೋಜುನ್ನೆಜ್ಜಿ ಅಂಚ ಬೇವು ಸೊಪ್ಪು ಕ್ಯಾನ್ಸಲ್ ನಾನು ಅರ್ಧ ಗಂಟೆ ಆಯ್ಕ ಆಯಿಲ್ ಇಟ್ಟು ಇನ್ನು ಬುಂಡಾಂಡು ಕಬಾಬ್ನು ಅರ್ಧ ಗಂಟೆ ಆವಡು ಆ ಜರ ಏನೈತೆ ಸೊ ಮನ್ಪುನಿಂಕುಲು ಅಮ್ಮ ಚಿಕನ್ ಮನ್ಪೆಲ್ಲ ಸ್ಟಾರ್ಟ್ ಮಂತದ್ದು ನಾನಲ್ಲ ಯಾನಿಕ್ ನಾ ಕ್ವಶನ್ಸ್ ಆನ್ಸರ್ ಮನ್ಪೆ ಓನ್ಲಿ 8 people are watching. Next time chicken biryani. Sure bro, sure. Chicken biryani manpuga. Next week chicken biryani manpuga. Okay. ಅಂಚ ಎಲ್ಲೇ ಬ್ಲಾಗ್ ಇಜ್ಜಿ ಚೂರು ಬಿಸಿ ಇತ್ತು ನಿರ್ಧಾರ ಬ್ಲಾಗ್ ಮನ್ಪೆರ ಆವೊಂದಿಜ್ಜಿ ಇಂಕ್ ಫ್ರೀ ತಿಕ್ಕಿನಾಗ ಮತ್ತೆ ಬ್ಲಾಗ್ ಮಂತೊಂದಿಪ್ಪೆ ಹಾಯ್ ಬ್ರೋ ಮಸ್ತ್ ದಿನದ ಬುಕ್ಕ ಲೈವ್ ಅಂದು ಬ್ರೋ ಫುಲ್ ಬಿಸಿ ಅಂಚ ಬ್ಲಾಗ್ ಮನ್ಪೆರ ಆವೊಂದು ಈರ್ನ ಮೆಗ್ದಿಗ್ ಈರ್ನ ಬ್ಲಾಗ್ಡ್ ಮಸ್ತ್ ಬರಿಯರೆ ಇಷ್ಟ ಇಜ್ಜಿ ಅಂದ್ರೆ ಕೆಲವರಿಗೆ ಅಂಚೆನೆ ಪಂಡ ನಮ್ಮ ಫೋರ್ಸ್ ಮನ್ಪೆರ ಆಪು ಜೊತೆ ಬ್ಲಾಗ್ಡ್ ಮತ್ತ ಕ್ಯಾಮರಾ ಕೆಲವರಿಗೆ ಕ್ಯಾಮರಾ ತುನ ಚೂರು ಕೋಡಿಗೆ ಹಾಕೊಂಡು ಅದು ನರ್ವಸ್ ಹಾಕೊಂಡು ಅಂಚ ನಮ್ಮ ಫೋರ್ಸ್ ಮನ್ಪೆರ ಆಪು ಏರಿಯಲ್ಲ ಏರ್ ಮಾತ ಕಂಫರ್ಟೇಬಲ್ ಆಗಲಿರ ಮಾತಾಡ್ತೆ ನಮ್ಮ ಬ್ಲಾಗ್ಡ್ ಬರಿಯರ ಶೂಟ್ ಮನ್ಪೆರ ನಮ್ಮ ಬಲೆ ಬಂದು ಹಾಕ್ಲಿಲ್ಲ ಕಂಫರ್ಟ್ ಫೀಲ್ ಆಯ್ಜಿನ ನಮ್ಮ ಶೂಟ್ ಮನ್ಪೆರ ಬಲ್ಲಿ ಅಂಚ ಮಾತೆರೆಗ್ಲ ಇಷ್ಟೇ ಪುಜಿ ಬ್ಲಾಗ್ಡ್ ಬರಿಯರೆ ಅನ್ನ ವಿಟ್ಲಡ್ ಲೈವ್ ಮನ್ಪುಲೆಂದು ಓಕೆ ಟ್ರೈ ಮನ್ಪೆ
ಥ್ಯಾಂಕ್ ಯು ಸೋ ಮಚ್ ಈಗ ಮತ್ತೆ ಜಾಯ್ನ್ ಆಗ್ತಾರೆ ಮಾತಿರಲಿಲ್ಲ. ಆ್ಯಂಡ್ ನನ್ನ ಅರ್ಧ ಗಂಟೆ ಉಂಡು ಕಬಾಬ್ ಬಾಯ್ಲ್ ಅದು ಬೇಯರೆ ಸಾರಿ ಕಬಾಬ್ ಪೌಡ್ರ್ ಪೂರ ಎಬ್ಸಾರ್ಮ್ ಅಂತಾರೆ. ಎಬ್ಸಾರ್ಮ್ ಅಂತದಾಕ ಇನ್ನು ಆಯಿಲ್ ಬಂಡಾಂಡು ಈರ್ನ ಗರ್ಲ್ ಫ್ರೆಂಡ್ ತೋಜಾಲಿಂದ ಎನ್ನ ಗರ್ಲ್ ಫ್ರೆಂಡ್ ಇಜ್ಜೇರು ಎಲ್ಲ ಇಜ್ಜೇರು ಒಲ್ತು ತೋಜಾಮ್ನೆ ರಿವ್ಯೂ ಯುವರ್ ಇ ವಿ ಬೈಕ್. ಓಕೆ ಡೆಫಿನೆಟ್ ನೆಕ್ಸ್ಟ್ ಟೈಮ್ ರಿವ್ಯೂ ಮಾಡ್ಬೇ. ಯಾನ್ ವಿಟ್ಲಡೆ ಇಪ್ಪುಣೆಂದು ಒಂದೇ ಸಲ್ಮಾನ್ ಖಾನ್. ಓಕೆ ಎಂಕಲ ವಿಟ್ಲತ್ತೆ ಎಕ್ಸಾಕ್ಟ್ ವಿಟ್ಲಾದ ಚೂರು ದೂರ. ಟೆಕ್ನಿಕಲ್ ಎಮ್ ಹಾಯ್ ಅರೆಗೆ ಗರ್ಲ್ ಫ್ರೆಂಡ್ ಇಜ್ಜಿ ಯಾರು ಬೆಸ್ಟ್ ಜನ ಚಿತ್ತು ಬ್ರೋ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ತ್ರಿವಿಕ್ರಮ್ ಬ್ರೋ. ಟೆಕ್ನಿಕಲ್ ಎಮ್ ದೀಪಾವಳಿಗೆ ಪಟಾಕಿ ಕೊಣತ್ತಾರ ಅಂದ್ರೆ ಇಜ್ಜಿ ಕೊಣತಿದ್ದೀರಿ ಎಂಕ್ಲಲ್ಪ ಪಟಾಕಿ ಕೂಡ ಪೂಜೇರಿ ಕಮ್ಮಿ ಜಿಂಜೆ ಕಮ್ಮಿ ದುಂಬುರ್ದ ಕಲಂಚಿನಿ ಪಟಾಕಿ ಇಜ್ಜಿ ನಿಖಿನಲ್ಪ ಪಟಾಕಿ ಕೊಣತ್ತಿದಾರ ದೀಪಾವಳಿಗೆ ಎಲೆಪುಣ ಪೂರ ಎಂಕ್ಲು ಬೊಬ್ಬೆ ಪಾಡ್ದು ಪಟಾಕಿ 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 ಪಡ್ದು ಚೂರನ ಪುಡ ತೊಂದಿತ್ತ ಇತ್ತ ಮಲ್ಲ ಯಾಕ ಚೂರು ಬಿಸಿ ಬೇಲೆ ನಡುಟ್ಟು ಅಂಗಡಿ ಪೂಜೆ ಅವ ಮಾತುಂಡತೆ ದೀಪಾವಳಿಡ್ ಎಂಕ್ ಐನು ಉಂಡು ನನ್ನ ಇನಿಕ್ ಥರ್ಡ್ ಆಂಡ್ ಎಕ್ಸಾಮ್ ಉಂದು ಓದಲೆ ಬ್ರೋ ಎಕ್ಸಾಮ್ಗೆ ಓದ್ಲೆ ಆಲ್ ದ ಬೆಸ್ಟ್. ಬೆಸ್ಟ್ ಗೇಮಿಂಗ್ ಹಾಯ್ ಬೆಸ್ಟ್ ಗೇಮಿಂಗ್. ಏರ್ ಮತ್ತೆ ಜಾಯಿನ್ ಆಗ್ತಾರೆ ಅಕಡೆ ಮಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲೈಕ್ ಕೊರ್ಲೆ ಲವ್ ಫ್ರಮ್ ಉಚ್ಚಿಲ. ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು. ಜಿಂಜ ಮಿಸ್ ಮಾಡ್ತೋನಿತ್ತಾನೆ ಕ್ಲೀನ್ ನಾನು. ಸೊ ವೆಲ್ಕಮ್ ಟು ಲೈವ್ ಚಾಟ್ ರಿಮೆಂಬರ್ ಗಾಡ್ ಪ್ರೈವಸಿ ವ್ಲಾಗ್ಸ್ ದಾನೆ ಇಜ್ಜಿ ಬ್ರೋ ಪಂಡೆ ಬ್ರೋ ಏನು ಆಲ್ರೆಡಿ ಈ ಸಲ ದೀಪಾವಳಿಗೆ ಪಟಾಕಿ ಬೋರ್ಡು ವ್ಲಾಗ್ ಮನ್ಪ್ಲೆ ವೇಟಿಂಗ್. ಓಕೆ ಬ್ರೋ ಟ್ರೈ ಮನ್ಪುಗ ರಜೆ ಇತ್ತನ ಕೆಲಸ ಇತ್ತನ ದುಂಬುದಲ ಕತ್ತದಿತ್ತ ಬೇಲೆ ಉಂಡದೆ ರಜೆ ಇತ್ತನ ಪಟಾಕಿ ಪುಡಪ್ಪುಗ ವ್ಲಾಗ್ ಮನ್ಪುಗ ಜಾಲಿ ಮನ್ಪುಗ ಕೊಡಂಗಯ್ಯತ ಯಾನ್ ಇರೇನ ಅಂಗಡಿಗೆ ಪೇರು ಮಾರಿಯರೆ ಬರೋನಿತ್ತೆ ಅವು ಗೊತ್ತಾನು ಬ್ರೋ ಕೊಡಂಗಾಯ್ಡು ಎಂಕಲ ಇಲ್ಲ ಅಂಗಡಿಲ ಪಟಾಕಿ ಸ್ಟಾರ್ಟ್ಸ್ ದ ವಿಡಿಯೋ ಮಲ್ಪಲೆ ಪ್ಲೀಸ್ ಪಟಾಕಿ ಸ್ಟಾರ್ಟ್ಸ್ ದ. ಓಕೆ ಬ್ರೋ ಪಟಾಕಿ ಕೊಣತಂಡ ಪುಡಪುನಾಗ ಮಾತ ಕೊಣಪುಣ ಮಾತ ವ್ಲಾಗ್ ಮನ್ಪುವ ವಿಟ್ಲಾಡ್ ಒಲ್ಪ ಶಾಪ್ ಬ್ರೋ ಕೊಡಂಗಾಯ್ಡು ಬ್ರೋ ವಿಟ್ಲಾಡ್ 5 ಕಿಲೋಮೀಟರ್ ದೂರ ಪಂತೆ ಅನ್ನಿಕಲ್ಲ ಜಿಂಜ ಸಲ. ರೋಹಿತ್ ಈರು ಒಂಜಿ ಕ್ಯಾಟ್ರಿಂಗ್ ಸ್ಟಾರ್ಟ್ ಮಲ್ಪಿ ಎಡ್ಡೆ ಅಡುಗೆ ಮನ್ಪರಿಂದ. ಥ್ಯಾಂಕ್ ಯು ಬ್ರೋ ಗೊತ್ತಿಜ್ಜಿ ಬ್ರೋ ಇಂಕ ಅಡಿಗೆ ಆಯ್ತು ಗೊತ್ತಿಜ್ಜಿ ಹೆಂಗೆ ಮಾತ ಗೊತ್ತು ನಾನು ಮಾತ್ರ ಪ್ರಿಪೇರ್ ಮಾಡ್ಕೊಂಡು ಹೆಂಗೆ ಗೊತ್ತಿಜಲ್ಲ ಜಿಂಜ ಐಟಮ್ ಉಂಟು ಬುಕಾನಿಕಲ್ ಫೇವ್ರೆಟ್ ವ್ಲಾಗರ್ ಇತ್ತು ಟೈಮ್ ಮತ್ತು ಕಮೆಂಟ್ ಮಾಡ್ತದೆ ಪಲ್ಲೆ ಎನ್ನ ವ್ಲಾಗ್ ಏನು ಚಾಪುಂಡು ಅವಲ್ಲ ಪಲ್ಲೆ ಎನ್ನ ವ್ಲಾಗ್ ಇತ್ತ ಪಾಡಿನ ಸಮಯ ಅಂಡು ಇತ್ತೆಂಡ ಪಾಡಿನೇಟ್ ಓ ನಿಕ್ಲೆಗ್ ಎಡ್ಡೆ ಆಯ್ತಂಡು ನಿಕ್ಲೆಗ್ ಇತ್ತೆಲ್ಲ ಓ ನೆನಪುಂಡು ಎನ್ನ ವ್ಲಾಗ್ ಐನು ಕಮೆಂಟ್ ಮಾಡ್ತದೆ ಪಲ್ಲೆ ಇಬ್ಬ ಕ್ಯಾಂಪ್ ಅನ್ಪ ಎಂಕ್ ಓ ಫೇವ್ರೆಟ್ ವ್ಲಾಗ್ ಉಂದು ಯಾನ್ ಇತ್ತೆಂಡ ಪಾಡಿನೇಟ್ ನಿಖಲ್ ನಾವು ಫೇವ್ರೆಟ್ ನಿಖಲ್ ತೂಯಿನೆಟ್ ನಿಕ್ಲೆಗೆ ಇಷ್ಟ ಆತ ನನ್ನ ಪಲ್ಲೆ ಕಮೆಂಟ್ ಬಾಕ್ಸಿಗೆ ಇತ್ತೆ ಲೈವ್ ಬಿಡು. ಅನ್ವಿತ್ ದೇವಾಡಿಗ ಹಾಯ್ ಅನ್ವಿತ್ ಬ್ರೋ. ನೆಕ್ಸ್ಟ್ ಸಂಡೇ ಎಲ್ಲ ಬರ್ಪೇನೆ ಲೈವ್ ಬರೋದಿಪ್ಪೆ ಫ್ರೀ ತಿಕ್ಕನಾಗ ವ್ಲಾಗ್ಲ ಪಾಡೋದಿಪ್ಪೆ ವ್ಲಾಗ್ ರೆಕಾರ್ಡ್ ಮಂತನವೇ ಉಂಡು ಎಡಿಟಿಂಗ್ ಮಂತ್ಪೇರೆ ಟೈಮ್ ಇಜ್ಜಿ ಅಂಚ 7 ಆ್ಯಂಡ್ ಆ್ಯಕ್ಚುಲಿ ಆ್ಯಂಡ್ 7ಗೆ ಒಂಚೂರು ಓದಿರಿತ್ತು ನಾನು ಕೋರ್ಸ್ಗಳು ಒಂದು ಜಾಯ್ನ್ ಆತೆ ಅಂಚ ಮತ್ತು ಮಿಕ್ಸ್ ಆದ್ಕೋತೀನಿ ಫುಲ್ ಟೈಮ್ ಇಜ್ಜಿತ್ತೆ ಎಂಕ್ ಟೈಮ್ ಇಜ್ಜಿ ಬಂಡ ಟೆನ್ಷನ್ ಆದ್ಕೋತೀನಿ ಎಂಕ್ ಆಯ್ತಾ ಮನ್ಪುಣೆ ಎಂಚ ಟೈಮ್ ಮ್ಯಾನೇಜ್ ಮನ್ಪುಣೆ ಎಂಕೆ ಗೊತ್ತಿಜ್ಜಿ ಶಾಪ್ ಉಂಡು ಯೂಟ್ಯೂಬ್ ಉಂಡು ಜಾಬ್ ಉಂಡು ಒಂಜಿ ಕೋರ್ಸ್ಗೆ ಜಾಯ್ನ್ ಆತೆ ಸ್ಟಡಿ. ನೀತು ಶೆಟ್ಟಿ ಈರ್ನ ಇಲ್ಲದ ಅಡ್ರೆಸ್ ಪನ್ಲೆಂದು ಅಡ್ರೆಸ್ ಏನು ಪಂತೆ ಕೊಡಂಗಾಯ್ಡು ಎಂಕಲ್ನ ಇಲ್ಲಿ. ಚರಣ್ ಕುಮಾರ್ ಹಾಯ್ ನಾರ್ಮಿನಿ ಲಾಗ್ ಲೇಟ್ ಆಂಡ್ ಬ್ರೋ ಜಾಯ್ನ್ ಆನಾಗ ಬೈ ದ ಬೈ ದಾಯ್ ವ್ಲಾಗ್ಸ್ ಬರೊಂದು ಇಜ್ಜಿ ಪಂತೆ ಬ್ರೋ ಪನ್ಪೆನೆ ದಾಯ್ ಬರೊಂದು ಇಜ್ಜಿಂದು. ಸೃಷ್ಟಿ ಶೆಟ್ಟಿ ಈರ್ನ ಅಮ್ಮ ತೂಯರೆ ಪಂದು
ವ್ಲಾಗ್ ತೂಪೆಯಾನ್ ಶಿ ಈಸ್ ಸೋ ಸ್ವೀಟ್, ಥ್ಯಾಂಕ್ ಯು ಸೋ ಮಚ್ ಸೃಷ್ಟಿ ಶೆಟ್ಟಿ. ರೋಷನ್ ಕುಮಾರಿ ಅಮ್ಮರ್ ಹಾಯ್ ಹಾಯ್. ವ್ಲಾಗ್ ದಾನಿಗೆ ಜಾನದು ಪಂಡ ಇಂಕ್ ಜಾಬ್ ಆತನು ಅಂಚ ಜಾಬ್ಗೆ ಪೋಪುನೆಟ್ಟು ಬಿಸಿ ಉಳ್ಳೆ ವ್ಲಾಗ್ ಮಾಡ್ತಾರೆ ಇಂಕ ಟೈಮ್ ಕೊಂದಿಚ್ಚಿ ಅಂಚ ವ್ಲಾಗ್ ಪಾಡ್ದಿಚ್ಚಿ ವ್ಲಾಗ್ ಪಾಡುವೇನೆ ಅಂಚ ಬಂದು ವ್ಲಾಗ್ ಪಾಡೊಂದು ಇಪ್ಪುಜಿ ನಾನು ಫ್ರೀ ತಿಕ್ಕನಾಗ ಲೈವ್ ಬರ್ಪೆ ವ್ಲಾಗ್ ಮನ್ಪೆ ಮಾತ ಪಾಡೊಂದು ಇಪ್ಪು ಆಂಡ ದುಂಬುದಲಕ ಆತು ರೆಗ್ಯುಲರ್ ಅದು ಡೈಲಿ ವ್ಲಾಗ್ ಮನ್ಪೆರ ಆವೊಂದಿಚ್ಚಿ ಇಂಕ್ ತೂಕ ಎಂಚಿನ ಆಪುಂಡು ಫ್ಯೂಚರ್ಡ್ ಅಂಚ ವ್ಲಾಗ್ ಇಚ್ಚಿ. ರೋಷನ್ ಕುಮಾರ್ ಎಮ್ಮಾರ್ ಹಾಯ್ ಹಾಯ್ ರೋಷನ್ ಬ್ರೋ. ಟೈಮೇ ಹೋಗಿಜ್ಜಿ. ಲವ್ ಫ್ರಮ್ ಎಲ್ಲಾರೆ, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಆಲ್, ಲವ್ ಯು ಆಲ್. ಲವ್ ಫ್ರಮ್ ಬೆಲ್ಲಾರಿ ಯಾನು ವಿಟ್ಲ ಸೇಲ್ಸ್ ಬೇರೆ ನಂದಿನಿ ಡೀಲರ್ನ ಮೆಗ್ಗೆ ಗೊತ್ತಾಣಿಂಕ್ ಮೈ ಫೇವ್ರೆಟ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಹಚ್ಚಿನನ್ನ ನೈಸ್ ಬುಕ್ಕ ಎನ್ನ ಬ್ಲಾಗ್ ನಿಖಲ್ ತೂಪರತ್ತೆ ಎನ್ನ ಆಡಿಯನ್ಸ್ ಅತ್ತೆ ಈತ್ನೆಟ ಪಾಡ್ನೆಟ್ ನಿಕ್ಲೆಗೆ ಓ ಎನ್ನ ಬ್ಲಾಗ್ ನೆನಪುಂಡು ಓ ಚೂರು ಇಷ್ಟ ಆಗುತ್ತೆ ನಾವು ಪನ್ಲೆ. ರೋಷನ್ ಎಮ್ಮರ್ ದಾದ ಜಾಬ್ ರು ಪನ್ಪೆ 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 ಮಾತ ಪನ್ಪೆನ ಬ್ಲಾಗ್ ಪನ್ಪೆ ನಾನು ಒಂಜಿ 2 ವಾರ ಬ್ಲಾಗ್ ಬರ್ಪುಂಡು ಜಾಬ್ದ ಮಾತ ಡೀಟೇಲ್ಸ್ ಪನ್ಪೆ ನಿಕಟ ಮಾತ ಶೇರ್ ಮನ್ಪೆನೆ ಬುಕ್ ಟೈಮೇ ಪೋಂದಿಜ್ಜಿ ನನ್ನ ಎಲ್ಲೇ ಉಂಡು ಜಾಬ್ ಉಂಡು ಅಂಚ ಬೇಗ ಲಕ್ಕುಡು ಬೇಗ ಲಕ್ಕುವೆ ನಿಂತು ಪಚ್ಚುಂಡು ಪೋದು ಬರಿಯರೆ ಕುಡ್ಲ ಪೋದು ಬನ್ನ ಸಾಕಾಪುಡು ಉದಾಸೀನ ಆಪುಂಡು ಬುಕ್ಕ ವ್ಲಾಗ್ ಮನ್ಪೆರೆ ಟೈಮ್ಲ ತಿಕ್ಕುಜಿ ಬಚ್ಚುಂಡ ಕಂಟೆಂಟ್ ಲೆಕ್ಕುಜಿ ನೈಟ್ ಬರ್ತದ ಆಯ್ತ ವ್ಲಾಗ್ ಮಾಡ್ತೀನಿ ಪಲ್ನೆಗೆ ನಿಕ್ಕಲೆ ಇತ್ತ ಬಣ್ಣಗ ಬೇಗ ಆಪುಣಿ ಅನ್ನು ಒಂಜಿ ಈವ್ನಿಂಗ್ 5 ಗಂಟೆ ಮತ್ತೆ ಎತ್ತೊಂದುಲ್ಲೆ ಆಂಡಲ ಬೈಯಡ್ ಬತ್ತದು ಬುಕ್ಕ ಅವೇ ಕೋರ್ಸ್ ಉಂಡು ಮತ್ತು ಮಿಕ್ಸ್ ಆದು ಇಂಕ ಬ್ಲಾಗ್ ಮನ್ಪೆರ ಆವೊಂದಿಜ್ಜಿ. ನೀತು ಶೆಟ್ಟಿ ಯುವರ್ ಇನ್ಸ್ಪಿರೇಷನ್ ಬ್ಲಾಗರ್ ಇಂದು ಎಂಕ್ ಇನ್ಸ್ಪಿರೇಷನ್ ಪಂಡ ಎಂಕ್ ತುಂಬುರ್ದೊಕ್ಕನೆ ಆಸೆ ಇತ್ತೇನೆ ಬ್ಲಾಗಿಂಗ್ ಒಂಜಿ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಡೋದು. ಬ್ಲಾಗಿಂಗ್ ಪಂಡ ಎನ್ನ ಲೈಫ್ ಸ್ಟೈಲ್ ಬ್ಲಾಗ್ ಬೇತೆ ಬ್ಲಾಗರ್ನ ಕ್ಲಿನಿಕಲ್ ತುಂಡ ಅಕ್ಲಂತ ಚೂರು ಬೇತೆ ಟೈಪ್ ಬ್ಲಾಗ್ ಮಂತಂದ್ರೆ ಎನ್ನ ಡೈಲಿ ಲೈಫ್ ದಾಯ್ತ ಮಂತೊಂದುಲ್ಲೆ ಅಂಗಡಿಗೆ ಪೋಪೆ ದಾಯ್ತ ಕೆಲಸ ಮಲ್ಪೆ ಚೂರು ಇಂಚಿನ ಟೈಪ್ ಬ್ಲಾಗ್ ಮಂತೊಂದುಲ್ಲೆ ಎಂಕ್ ಗೊತ್ತಿಜ್ಜಿ ತುಳುಟು ಇಂಚ ಏರ್ ಬ್ಲಾಗ್ ಮಂತೊಂದುಲ್ಲೆ ಚೂರು ಪಂಡ ಯಾನ್ ಡೈಲಿ ಬ್ಲಾಗ್ ಇತ್ತೆ ಯಾನೇ ಒಂಜಿ 10 ಇಯರ್ ಆಯ್ಕೆ ಎನ್ನ ಚಾನಲ್ ಯಾನು ತುಯ್ಯಂಡು ಹೆಂಗೆ ಗೊತ್ತಾಗ್ನಿ ಯಾನ್ ಈ ಟೈಮ್ ಇಂಚ ಮಂತೊಂದಿತ್ತೆ ಎನ್ನ ಲೈಫ್ ಸ್ಟೈಲ್ ಎಂಚ ಇತ್ತೆ ಯಾನು ದುಂಬೆಂಚಿತ್ತೆ ಇತ್ತೆ ಇಂಚೊಲ್ಲೆ ಮತ್ತು ಹೆಂಗೆ ಒಂಜಿ ಇಷ್ಟ ಒಂಜಿ ರೆಕಾರ್ಡ್ ಮಾಡ್ತಾರೆ ಬ್ಲಾಗಿಂಗ್ ಮಾಡ್ತಾರೆ ಅಂಚೆ ಏನು ಬ್ಲಾಗಿಂಗ್ ಚಾನಲ್ ಸ್ಟಾರ್ಟ್ ಮಾಡ್ತಾನೆ. ಇನ್ಸ್ಪಿರೇಷನ್ ಅಂದು ಪಂಡ ಯಾನೇ ಇನ್ಸ್ಪಿರೇಷನ್ ಹೆಂಗೆ ಇಷ್ಟ ಬ್ಲಾಗಿಂಗ್ ಮಾಡ್ತಾರೆ ಏನ ಲೈಫ್ ನಿಕ್ನೊಟ್ಟಿಗೆ ಶೇರ್ ಮಾಡ್ತಾರೆ ಎಲ್ಲ ಜಿಯಾನಿನಿ ಕಣ್ಣೀರ ಬಲ್ಲಿ ಅಂದಲ್ಲ ಅಂಚ ಪೋಯಂಡ ಏನೋ ಆಡಿಯನ್ಸ್ನಾಗ್ಲಿ ಪೂರ ಗೊತ್ತಿಪ್ಪುಂಡು ಪಂಡ ಏನಿಂಚಿನ ಮಂತದೆ ಏತು ವರ್ಕ್ ಮಂತದೆ ಮತ್ತು ರೆಕಾರ್ಡ್ ಆದಿಪ್ಪುಂಡು ಅವ ಒಂದು ಜಡ್ಡೆ ಏತು ವರ್ಷ ಅಲ್ಲ ಯೂಟ್ಯೂಬ್ ಹಿಡಿತು ನಾವು ಪೋಪು ಜೊತೆ ವೀಡಿಯೋಸು ಸೊ ಏಟೆ ನಿಂಕ ಹಾಕೊಂಡು ಒಂಜಿ ಮೆಮೊರಿ ಖುಷಿ ಆಪುಂಡು ಬ್ಲಾಗಿಂಗ್ ಮಾಡ್ತಾರೆ. ಇನ್ಸ್ಪಿರೇಷನ್ ಯಾನೆ ಎಂಕೆನ್ನ ಇನ್ಸ್ಪಿರೇಷನ್ ಯಾನೆ ಎಂಕು ಬ್ಲಾಗ್ ಮಂತಿಜಂಡ ಎಂಕೆ ಒರೊರು ಒಂಥರ ಆಪುಂಡು ಒಂಜಿ 2-3 ದಿನ ಮತ್ತು ಬ್ಲಾಗ್ ಮಂತಿಜಿಂದ ಒಂಥರ ಮೂಡ್ ಆಫ್ ಆಪುಂಡು ಸ್ಯಾಡ್ ಆಪುಂಡು ಬ್ಲಾಗ್ ಮಂತದ ಜತ ಅಂದು. ಐ ಲೈಕ್ ಬ್ಲಾಗಿಂಗ್, ಐ ಲೈಕ್ ಕ್ಯಾಮರಾ. ಸಲ್ಮಾನ್ ಖಾನ್ ಸಂಡೇ ಬ್ಲಾಗ್ ಮನ್ಪುಳೇನು ಸಂಡೇ ಬ್ಲಾಗ್ ಮನ್ಪೆ ಲೈವ್ ಬರ್ಪೆ ಒರೊರ ಬ್ಲಾಗ್ ಪಾಡ್ವೆ ನಿಖಲ್ ಸಪೋರ್ಟ್ ಮನ್ಪೊಡು ಇಂಚಾನೆ. ಸಾಲಿಯನ್ ಬರ್ಸ ಉಂಡೆಂದು ಬರ್ಸ ಇಜ್ಜಿ ಪಲ್ಪುಂಡು ಅಂದತೆ ಬರ್ಸ. ಪ್ರಥಮ್ ರೈ ಬ್ರದರ್ ಈರ್ನ ಸುದ್ದಿ ಇಜ್ಜಿಂದು ಒಂದು ಫುಲ್ ಬ್ಯುಸಿ ಬ್ಲಾಗ್ ಮನ್ಪೆರ ಇಜ್ಜಿ
ನಿಕ್ಕಿಂದ ಪಾತಿರ್ ನಾನು ಸೀದಾ ಬರ್ತೇನೆ, ಲೈವ್ ಬರ್ತೆ ಪಣಂದೇನೆ ಸೀದಾ. ನಿಖಿಲ್ ನಾ ಫೇವ್ರೆಟ್ ಬ್ಲಾಗರ್ ಇರ್ ಕಮೆಂಟ್ ಮಾಡ್ತದೆ ಪಾನ್ಲಿ ತುಳುಟಿ ಇರ್ ಫೇವ್ರೆಟ್ ಬ್ಲಾಗರ್ ಅದು. ಬ್ರೋ ಈರ ನಾ ಇದು ಪುದರ್ದ ಆಯ್ತಾನೆ ಇಂಕಲ ನಾ ಇದ ಮಲನ ಇದ ಪುದರ್ ಬೆಲ್ಲಿಂದ ಐನ ಕಿನ್ನಿ ಜಾಕ್ ಹುಚ್ಚದ ಪುದರ್ ಮ್ಯಾಗಿ ಓಣು ಗೊತ್ತು ಜಾಕ್. ಯಾನಿಕಲ್ ಒಂಜಿ ಕೇಮೆ ದಾಯ್ತನ್ ಪಂಡ ಸಂಡೇ ಯಾನಿಂಚ ಲೈವ್ ಬರೋಡ ಅತ್ತು ಬ್ಲಾಗ್ ಪಾಡ ಹೂವು ಎಡ್ಡೆ ನಿಖಿಲ್ ಪಾಲ್ನೆ ಎಂಕರ ಅಡ್ಲ ಇಷ್ಟ ಈರ್ನ ಪೊಪ್ಪ ಪುದರ್ ಜನಾರ್ದನ ಅಂದು ಎನ್ನ ಪಪ್ಪನ ಪುದರ್ ಜನಾರ್ದನ ಅಂದು ಎನ್ನ ಫೇವ್ರೆಟ್ ಬ್ಲಾಗರ್ ಇದು. ಥ್ಯಾಂಕ್ ಯು ಸೋ ಮಚ್ ಪ್ರಥಮ್ ಬ್ರೋ. ರೋಷನ್ ಕುಮಾರ್ ಈರ್ನ ಕಾಸ್ಟ್ ಐ ಥಿಂಕ್ ಈರ್ನ ಕಾಸ್ಟ್ ಮುಖ್ಯ ಅಂತೆ ಎನ್ನ ಕಾಸ್ಟ್ ಜೋಗಿ ಯಾನು Q&A ವಿಡಿಯೋಡ್ಲ ಪಂತನೆ ಕಲ್ಲ. ಸಲ್ಮಾನ್ ಖಾನ್ ವ್ಲಾಗ್ ಓಕೆ ನಿಕ್ಲೆಗೆ ಎಂಚಾವ ಪನ್ಲೆಗೆ ನಿಕ್ಲಿ ಕಮೆಂಟ್ ಮಾಡ್ತದೆ ಲೈವ್ ಬರ್ತೀನಿ ಬ್ಲಾಗ್ ಇಂಗೊಂದು ಕಸ್ಟಮರ್ ಉಳ್ಳರಿಗೆ ಡ್ರೆಸ್ ಅಂಗಡಿಗೆ ಡ್ರೆಸ್ ಅಂಗಡಿಗೆ ಹೋಗ್ನೆ ಪೋಯ್ ಬಲಿ ಡ್ರೆಸ್ ಚೇಂಜ್ ಮಾಡ್ತು ನಾವು ಅಂತ ಪಿದಾಡ್ ನಾನು ಅಂಗಡಿಗೆ ಎಂಪು ತರ್ತವೆ ಪಲ್ಲಕ್ಕೆ ನಾನು ಅಂಗಡಿಗೆ ಬೀಗಲ ಪಾಟಿಸಿ ನೀ ಎಡ್ಡೆನೆ. ಲೆಟ್ಸ್ ಗೋ ಟು ಮೈ ಡ್ರೆಸ್ ಶಾಪ್. ಒಂಜಿ ಕಸ್ಟಮರ್ ಉಳ್ಳೇರಿಗೆ ಕಾಲ್ ಮಾಡ್ತೀರು ಅಂತ ದೇ ಹೆಂಕ್ಲ ಇಲೆಕ್ಟ್ರಿಕ್ ಗಾಡಿ ಗಾಡಿ ಕೊಟ್ಟು ಚಾರ್ಜ್ ಉಂಟು ಯಾ ಬಸ್ಸಟ್ಟೆ ಹೋಗ್ನೆ ಗಾಡಿ ಡತ್ತು ಪೋಯ್ ಪೋಣಗೆ ಆ ಮೊಬೈಲ್ ತಿರ್ತಿಪ್ಪೆ ನಮ್ಮ ಕಬಾಬ್ ಸರಿ ಹಾಕೊಂಡು ಅಂಗಡಿ ಹಿಡ್ದುಂಡತ್ತೆ ಇಲ್ಲ ಈಗ ಇಲ್ಲಿ ಮುಳ್ತಿರ್ದು ಅಂಗಡಿಗೆ ಒಂದೇ ಒಂದು 2 ಮಿನಿಟ್ ಪಕ್ಕ ಪೋಪೆನೆ ಎತ್ತುಬೆ ಆತನ ಮೊಬೈಲ್ ತಿರ್ತಿದ್ದಿಪ್ಪೆ ಡ್ರೈವ್ ಮಾಡ್ಕೊಂಡಾಗ ಬಲ್ಯತೆ ಅಡ್ಜಸ್ಟ್ ಮಾಡ್ತಾನೆ 2 ಮಿನಿಟ್ ಪಕ್ಕ ಎತ್ತುಬೆ ಎತ್ತು ಗೊತ್ತಾಗ್ತದೆ कर रहा हूँ guys, I'm reached to my shop. ನನ್ನ ಅಂಗಡಿಗೆ ಎತ್ತೆ ಲೈಟ್ ಬ್ರೌಂಡೇ ಉಂಟು ಇನ್ನು ಡ್ರೆಸ್ ಸೇಲ್ ಆತ ನನ್ನ ಪಂಡೈತೆ ಅಂಚ ಇಂಚಿ ಕಾಲ್ ಬರ್ತದೆ ಕಸ್ಟಮರ್ ಬೈ ಏಕ ಬರ ಹಾಯ್ ಬೋಲ್ದು ಹಾಂ ಬಸ್ ದೇತಾ 1 ಮಿನಿಟ್ ಒಂದು ನಿಮಿಷ ಬೇಗ ಒಂಜಿ ಯಾನೆ ಕಸ್ಟಮರ್ ಕೊರೋನ್ ಬೇ ಕ್ಯಾ चाहिए ಹಾಂ
हिंदी में बनाया करो। हिंदी में नहीं भाई, मैं तुलु में बनाता हूँ। हिंदी में भी बनाया करो। हिंदी में देखेंगे, फ्यूचर में देखेंगे, अभी पूरा काम है ना, तो टाइम नहीं मिल रहा है। क्या देता, 1 मिनट है, पॉकेट वाला चाहिए, चलेगा। चलेगा ना? 90 हाँ, देता। आप देखते हो मेरा ब्लॉग? मेरे चैनल ही नहीं पता। मैं बताता। ऐसे वाला चाहिए? सर ने वो गुरु मंगाया। ये वाला देखो, नया वाला, ऐसे वाला। जास्ती बड़ा होना चाहिए उसके लिए। ओ हम लोग लेके जाते हैं, उससे बड़ा है ना? वो बड़ा है, बड़ा चाहिए। इससे बड़ा चाहिए। गुरु को मालूम है ना आपको? गुरु कौन गुरु? मोटा मोटा आता है आदमी। हाँ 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 इसके लिए चाहिए। हाँ, यानी जी कस्टमर को करो। ऐसे वाला चलेगा? हाँ चलेगा। चलेगा, देखो जी। वो आता है कितना है? 95। 90 चलेगा। 90 होगा। 90 शायद खत्म हो गया। देखो देखता, इधर लाइव चल रहा है। लाइव चल रहा है। मैं जो बात कर रहा हूँ वो नहीं डाल रहा हूँ। वो 90 वाला ये कितना है? 90 छोटा। 90 ये चाहिए उसको, वो बोला ये नहीं चाहिए मेरे को, इसमें का चाहिए। ऐसे सब। रुक जाओ, एक एक हाँ, आपको ब्लॉक किया तो कोई कुछ प्रॉब्लम नहीं है ना? कोई प्रॉब्लम नहीं। हाँ, हेलो ಬೇಗೊಂಜಿ ಡ್ರೆಸ್ ಆವಡಿತ್ತು ನನಗೆ ಅಂಚಾನು ಬತ್ತೆ ಅಂಗಡಿಗೆ ले ले। ठीक है। मेरे साइज बोर्ड इतना कितना 95 चलेगा। चलेगा ना? चलेगा। देखो कौन सा वाला चाहिए। वो किधर का ये है ना? ये नहीं, ये नहीं, आपने जो खुल के देखा ना, ये 85 है। 95 वही खोल रहा, ब्लैक वाला। वही था क्या? मेरे को लगता है यही। हाँ वो शायद वो नहीं है। हाँ ये 85 है। 85 इधर है देखो। 95 हाँ, कितना हुआ इसका? ये 100 रुपये दे दो। ठीक है। सही है ना? सही है सर। इसमें भी जेब है। जेब है ओह, भाई, छुट्टा छुट्टा दे दो, मेरे पास नहीं है। छुट्टा मेरे पास नहीं है। नहीं है आपके पास? नहीं है। फिर थोड़ी देर में आता है। मैं आप जाओगे घर पे? नहीं, मैं गूगल पे कर दूँ आपको? नहीं है। नहीं है? 700 देने का है ना? चाचा के पास लो। चलेगा। मैं देता, बोलता। मेरा दोस्त गेमिंग करता है, मैं भी गेमिंग करता हूँ। गेमिंग करते हो? बीजीएमआई। हाँ पबजी खेलते हो? अच्छा, बीजीएमआई। पबजी है ना? हाँ पबजी से मैं पहले खेलता था, 1-2 साल पहले, अभी नहीं। छुट्टा देता? हाँ, देखो जी चिल्लर को लगे। ಏನಿಜ್ಜಿ ನಾ ಇತ್ತಾರತೆ ಶನಿವಾರ ಇತ್ತಾರೆ ಇಜ್ಜಿ ले लो भाई, सही है ना? ना है हमारे बाबू भैया खाली ಏನಾಗಿ ಚಿಲ್ಲರೆ ಕೊರಿಯೆ ಇದೇ ಡ್ರೆಸ್ ತುಲೆ ಇನ್ನು ಡ್ರೆಸ್ ಎಲ್ಲ ಆತಂದು ಇನ್ನು ಐತಾರ ಒಂಜೇನ ಡ್ರೆಸ್ ಓಪನ್ ಒಂದ ದಿನ ಪೂರ ಬೇಲೆ ನಾನು ಏನಿತ್ತು ಅಂಗಡಿ ಬೀಗ ಪಾಡ್ದು ಇಲ್ಲಡೆಗೆ ಪೋಪನೆ ನಮ್ಮ ಕಬಾಬು ಸರಿಯಾಗಿ ರಾಂಡಿತ್ತೆ 7 ಗಂಟೆ ಅವತ್ತು ಬರ್ತೇನೆ
ಇಲ್ಲದಿತ್ತನಾಗ ಸರಿ ಹಾಕೊಂಡು ನನ್ನ ಡ್ರೆಸ್ ಶಾಪ್ ಏಪ್ ಓಪನ್ ಗೊತ್ತಿಲ್ಲ ಇತ್ತೇನು ಬಂದ್ ಮಂತೇಂಡ ನನ್ನ ನೆಕ್ಸ್ಟ್ ಐತಾರ ಅಂಚ ನಾವು ವಾಪಸ್ ಇಲ್ಲಡಿಗೆ ಬತ್ತೆ ನಮ್ಮ ಕಬಾಬು ಆಂಡು ಕಬಾಬ್ ದೀಪುಣ ಪೊರ್ತ ಆಂಡು ಗಂಟೆ ತುಲೆಗೆ ಗಂಟೆ ನಿಕ್ಲೆ ತುಲೆ 5 ನಿಮಿಷ ಉಂಡು ನಾನು 7 ಗಂಟೆಗೆ ನಮ್ಮ ಸರಿ ಹಾಕೋದು ಪಾತ್ರ ಲೆಕ್ಕದ ದಿನಾಗ या वीडियो पे एटलीस्ट वीडियो ಎಲ್ಲ ಮಾಡ್ಕೊಳ್ಳೈತೆ ಹಾಂ ಬಾವು ಹಾಂ ಸೊ ಫಸ್ಟ್ ಮನ್ಪೇರಿಗೆ ದಾಯ್ತು ಅಂತ ಪಂಡ ದಾಯ್ತ ಮತ್ತೆ ಪಾಡಿದ ಪನ್ನೆ ಫಸ್ಟ್ ನೀರುಳ್ಳಿ ಟೊಮೆಟೊ ಫಸ್ಟ್ ಎಣ್ಣೆ ದಿನೆ ಹಾಂ ಬುಕ್ಕ ನೀರುಳ್ಳಿ ಟೊಮೆಟೊ ಬೆಳ್ಳುಳ್ಳಿ ಬೇವು ಸೊಪ್ಪು ಹಾಂ ಹಾಂ ಐದು ಅವು ಚೂಂಟು ಬೆಚ್ಚಾದು ಮಾಸ ವಾಡ್ನೆ ಹಾಂ ಕೋರಿದ ಹಾಂ ಮಾಸ ವಾಡ್ದು ಮಂಜಲ್ದ ಗುಡಿ ಏಕೆ ವಾಡ್ದು ಬುಕ್ಕ ಸಾಮಾನು ಮಾತ್ರ ಫಸ್ಟ್ ಕಡೆನೆ ಪೂರ ಪಾಡ್ದೇರು ಯಾರು ಎಕ್ಸ್ಪ್ಲೇನ್ ಮಂತೊಂದು ಲೇರು ಅಂಚ ಐತ ಇಂಚ ಆತದೆ ಮಂಜಲ್ದ ಗುಡಿ ಪಾಡ್ದು ಉಪ್ಪು ವಾಡ್ನೆ ಬುಕ್ಕ ನೀರು ಬಾರ್ದು ನಾನು ಬೇಯೋರು ಬೇಯ್ತದ ಅದು ಅರೆಪ್ಪು ಬಾರ್ದು ಬುಕ್ಕ ಗುಡಿತ್ತಂದ ಅಂಚ ಬೇರ್ನೈತೆ ಕಾಜಿಪ್ಪ ಅಂದ ಇಂಕ್ಲು ಕಬಾಬ್ ಮನ್ಪೆರೆ ಬಲ್ಲಿಗೆ ಮುಲು ಇಕ್ಕಟ್ ಇಕ್ಕಟ್ ಹಾಕೊಂಡು ಅಂಚ ಬೇರ್ನ ಕಾಜಿಪ್ ಮಂತೊಂದು ಗರಪರಪ್ಪ ನಾನು ಏತ್ ಕೊಡ್ತಾವಮ್ಮ ಕಾಜಿಪ್ಪನಾಗ ಕಾಲಂಟೆ 4 ಗಂಟೆ ಹಾಕೊಂಡ 4 ಗಂಟೆ ಹಾಕೊಂಡಿಗೆ ಕಡೆದು ಪುರ ಆತಂಡ ಕಡೆದಾತನು ಕಡೆದಿದ ಕಡೆದಿತ್ತು ನಿಂತ ಬೇಯೋಡ ಹಾಂ ಯಾವಾಗ ನೀರೇ ನೀರೇ ಯಾವತ್ತು ಬೇಯರೆ ನೀನು ಗೊತ್ತಿದೆಯಾ ಕೆಂಡಗೆ ಏನು ಬರ್ದು ಹೆಂಗೆ ಇಂಚೆ ಗೊತ್ತು ಬುಕ್ಕಾರೆ ಪಾವಳಿ ಬೇಯ್ತದ ಯಾವತ್ತೆ ಪಾವನೆ ನೇಪಾಳ ಹಾಂ ಬೇಯಲೈತೆ Don't get time to vlog. Example, new place during weekends. Yeah, definitely, bro. Live multi dressing detail. If you don't get time to vlog, na travel matama. Padwe travel vlog mata. Na ನಾವು ಬೈಯೋಡತೆ ಅಮ್ಮ ಲೆಪ್ಪುಲೆ ಲೆಪ್ಪುನ ವೇನು ದೆಟಲ್ಲ ಪಾಡಿ ಇರುತ್ತೇನ ನಾವು ಲೆಪ್ಪುಲೆ ಅಂಚ ದೆಟಲ್ಲ ಕಮೆಂಟ್ ನಿಕಲ್ನ ಅನ್ನ ವಿಟ್ಲಾಗೆ ಪೋಲೆಂದು ಪೋ ವಿಟ್ಲ ಕತ್ತಲೇಂಡು ಪೋ ಇತ್ತದಾಯ್ತು ಅಂಪನೆ ವಿಟ್ಲ ಪೋದು ಏತ್ ಅನ್ನ ಕರಿಗು ಕೋರಿಗೆ ರೇಟ್ ಉಂದು ಕೋರಿಗು 130 ರೂಪಾಯಿ ಕಿಲಕ್ ಎಂಕಲ್ ಯಾನ್ ದೆತೊಂದು ರಡ್ಡು ಕಾಲು ದಾನ ಇತ್ತಂಡು 272 ರೂಪಾಯಿ ಅಂಡು ಪಬ್ಜಿ ಕೆ ಬದಲು BGMI ಕೇಳು ಬಾಯ್ BGMI ಇಲ್ಲ ಪಬ್ಜಿಲ ಉಂಜೆ ಆಯ್ತು ಗೊತ್ತಿತ್ತಲಕ ಉಂಜೆ ಎಂಕ ಗೊತ್ತಿದ್ದು ಸರಿಟೆ ಉಂಜೆ ನಾನತೆ अभी खेलो पबजी क्यों छोड़ दिया मैं अभी टाइम नहीं है ना इसीलिए पबजी खेलना छोड़ दिया और पबजी खेलना अच्छा भी नहीं है ना टाइम वेस्ट है मेरे हिसाब से सबके हिसाब से मेरे को पता नहीं मेरे हिसाब से टाइम वेस्ट है यशोदा ये हाय यशोदा सिस्टर फर्स्ट टाइम इंचा लाइव ब्लॉग मन पे कोई ने
ಇಂಚಾತನ ಹೆಂಗೆ ಗೊತ್ತಿದ್ದಿ ಸೀದಾ ಕ್ಯಾಮರಾ ಪತ್ತೊಂದು ರೆಕಾರ್ಡ್ ಮಾಡ್ತದೆ ಅಲ್ಲ ಪ್ಲ್ಯಾನ್ ಮಾಡ್ಪಂದೆ. ರೋಹಿತ್ ಸೂಪರ್ ಹಿಂದಿ ಬ್ರೋ, ಥ್ಯಾಂಕ್ ಯು. ಬುಕ್ಕದಾಯ್ತು ಗೊತ್ತು ನಾನು ಇಂಟರ್ವ್ಯೂ ಏನು ಚೇತನ ನಾನು ಪಂತೆ ಇಂಟರ್ವ್ಯೂ ಪಂಡಿಂದ ಫಸ್ಟ್ ಏನು ಪಂದಿತ್ತೆ ನಿಕಲ್ಡ ಜಾಬ್ ಫೆಸ್ಟಡ್ ಫಸ್ಟ್ ರೌಂಡ್ ಅವಳು ಇತ್ತು ನಿಂಗೆ ಜಾಬ್ ತಿಕ್ಕನ ಜಾಬ್ ಫೆಸ್ಟಡ್ ಎಂಚ ಇತ್ತಿನ ನಾನು ನಿಕಲ್ಡ ಪಂತೆ ಅವು ಎಕ್ಸ್ಪೀರಿಯನ್ಸ್ ಎಡ್ಡುಂಡು ನಾನು ಬ್ಲಾಗ್ಡ್ ಪನ್ನಡ ಅತ್ತು ಮುಳ್ಳು ಲೈವ್ಡ್ ಪನ್ನಡ ಅಂತ ಕನ್ಫ್ಯೂಷನ್ ಉಳ್ಳೆ ಇತ್ತ ಪಂಡೆ ನಿಕಲ್ ಬುಕ್ಕ ಬ್ಲಾಗ್ ತೂಪು ಜರತೆ ಅಂಚೆ ಬ್ಲಾಗ್ಡೆ ಪನ್ನಡ ಅನ್ನ ಎಲ್ಲ 7 ಗಂಟೆಗೆ ಪೋಪುನೆ ಅಂದ್ರೆ ಯಾನೆಲ್ಲ ಮುಲ್ತುರ್ದು ಎಲ್ಲ ಬೊಲ್ಪುಗೆ ಏಲರಿಕ್ ಮುಲ್ತುರ್ದು ಬಸ್ ಅನ್ನ ಇಲ್ಲಾಗ 7 ಗಂಟೆಗೆ ಪೋಪುನೆ ಅಂದ್ರೆ ಓ ಎಲ್ಲ ಓಕೆ ಅವು ಎಲ್ಲ ಏಲರಿಕ್ ಬಸ್ ಹಿಂದಿ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್. BGMI ಗೊಬ್ಬುನ ಡಿಪ್ರೆಷನ್ ಕಮ್ಮಿ ಆಪುಂಡು ಓಕೆ ಮೇ ಬಿ ಆದಿಪ್ಪು ಕೆಲವರಿಗೆ ಆದಿಪ್ಪು ಅಂಡ್ ಐನೇ ಜಾಸ್ತಿ ಗೊಬ್ಬರ ಬಲ್ಲಿ ಟೈಮ್ ವೇಸ್ಟ್ ಆಪುಂಡು ಬುಕ್ಕ ನಮ್ಮ ಡಿಪ್ರೆಷನ್ಗೆ ಪೋಪ ಜಾಸ್ತಿ ಇಕ್ಕಲತ್ತೆ ಲಿಮಿಟ್ ಬಿಡತ್ತೆ ಕೆಲವರು ಫುಲ್ ಡೇ ಗೊಬ್ಬರ ನಿಪ್ಪರ ಅಂಚೆ ಗೊಬ್ಬರ ಬಲ್ಲಿ ಎಂಚಿನ ಪಂಪನೇಕ ಎಂಚಿನ ಪಂಡೇರು ಮರತ್ಕೊಣಿಕ ಡಿಪ್ರೆಷನ್ ಕಮ್ಮಿ ಆಪುಂಡು ಪಂಡ ಪೀಸ್ ತಿಕ್ಕೊಂಡಿತ್ತು ಒಂದು ಅರ್ಧ ಗಂಟೆ 1 ಗಂಟೆ ಮತ್ತೆ ನಿಕ್ಲೇ ಬಿಡ್ನ ಜಾಸ್ತಿ ಫುಲ್ ಡೇ ಗೊಬ್ಬರ ವೇಸ್ಟ್ ಅತ್ತೆ ಫುಲ್ ಡೇ ವೇಸ್ಟ್ ಆಪುಂಡು ದಾಯ್ತು ತಿಕ್ಕೊಂಡು ನಮಕ್ ರಿಟರ್ನ್ ನಥಿಂಗ್ ರೈಟ್. ಪಬ್ಜಿದ ಅಗೇನ್ಸ್ಟ್ ಅದು ಪಾತಿರಲಿಲ್ಲ ಎನ್ನ ಒಪಿನಿಯನ್ ಅವು ಅಂದಾಯಿನ ಪಾತೆರ ಓ ಅಂದ್ ಬ್ರೋ ಕರೆಕ್ಟ್ ಮುಖದಾಯ್ತ ಅಂತ ಪಂಡ ಹೆಂಗೆ ಗೊತ್ತಿದ್ದೆ ನಾನು ಫ್ಯೂಚರ್ ಗೇಮಿಂಗ್ ಚಾನಲ್ ಮನ್ಪುನಲ್ಲ ಐಡಿಯಾ ಉಳ್ಳೇನೆ ಯಾನ್ ಹರಿ ವಿಘ್ನೇಶ್ ಮತ್ತು ಗೇಮಿಂಗ್ ಚಾನಲ್ ಸ್ಟಾರ್ಟ್ ಮಾಡ್ಪುನ ಪ್ಲ್ಯಾನ್ ಇಲ್ಲ ಅದು ಏಪ ಗೊತ್ತಿದ್ದೆ ಹೆಂಗೆ ಮೇ ಬಿ ನೆಕ್ಸ್ಟ್ ಇಯರೇ ಗೇಮಿಂಗ್ ಚಾನಲ್ ಬಿಕಾಸ್ ಹೆಂಗೆ ಗೊತ್ತಿತ್ತಲಾಗ ತುಳುಟು ಗೇಮಿಂಗ್ ಚಾನಲ್ ಉಂಡ ಏನಾಂಡಲ್ಲ ಗೇಮಿಂಗ್ ಚಾನಲ್ ನಿಕ್ಲೆ ಗೊತ್ತುಂಡ ಹೆಂಗೆ ಗೊತ್ತಿತ್ತಲಾಗ ಇಜ್ಜಿ ತುಳುಟು ಗೇಮಿಂಗ್ ಚಾನಲ್ ಇಜ್ಜಿ ಅಂಚ ಗೇಮಿಂಗ್ ಚಾನಲ್ ಉಂಡು ಫ್ಯೂಚರ್ ಲೋಡಿಂಗ್ ಏಪ ಅಂತ ಗೊತ್ತಿಜ್ಜಿ ನೆಕ್ಸ್ಟ್ ಇಯರೇ ಬೇಗ ಅಂತ ಇಚ್ಚಿ ಅನ್ನ 1 ಗಂಟೆ ಯಾನು ಕೊಡಂಗಾಯಿಗೆ ಬರ್ಪೆ ಅಂದು ಹೂ ಅಂತೆ ನೀತು ಶೆಟ್ಟಿ ಇಜ್ಜಿ ಅಂದ ಅಂಚೆಂಕ್ಲು ಸ್ಟಾರ್ಟ್ ಮಾಡ್ಕೊಂಡು ಐಡಿಯಾ ಮಂತದ ನೆಕ್ಸ್ಟ್ ಇಯರ್ಡು ಆಯ್ನಂತ ಬೇಗ ಪಬ್ಜಿಯಿಂದ ಫ್ರೀ ಫೈರ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊ ಅದಕ್ಕೆ ಸಪೋರ್ಟ್ ಮಾಡ್ಕೊಡು. ಕೋರಿ ಯಾವನುಂಡು ಅಮ್ಮನ ಕೋರಿ ಕಚ್ಚಾಯಕ ಇಂಕಲು ಕಬಾಬ್ ಮನ್ಪುಗ ನಾನು ಎದ್ಬಿಟ್ಟು ನಮ್ಮ 4 ಗಂಟೆ ನನ್ನ ಆತಿಜ 4 ಗಂಟೆ ನನ್ನ ಆತಿಜ ಓಕೆ ಪಬ್ಜಿ ಫುಲ್ ಸಪೋರ್ಟ್ ಥ್ಯಾಂಕ್ ಯು ಅಂದ ಟೈಮ್ ಉಂಡು ನನ್ನಲ್ಲ ಫಸ್ಟ್ ಪೆನ್ನ ಕನ್ನಡ ಚಾನಲ್ ಒಂದು ಸ್ಟಾರ್ಟ್ ಮಾಡ್ಕೊಡು ಏಪರ್ದು ಕನ್ನಡ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಡು ನೆನತದು ಎನ್ಮ ತಿಂಗಳು ಕರಿಂಡು ಕನ್ನಡ ಚಾನಲ್ ಎಂದು ಪನ್ಪುನೇನು ಅಂಡ ಮನಸ್ಸುಲ ಒಂದಿಜ್ಜಿ ಟೈಮ್ಲ ತಿಕ್ಕೊಂದಿಜ್ಜಿ ಕ್ಯಾಮೆರಾ ಕ್ವಾಲಿಟಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ನೀತು ಬ್ರೋ. ಸಲ್ಮಾನ್ ಖಾನ್ ಅನ್ನ ವಿಟ್ಲಡೆ ಮೀಟಪ್ ಮಲ್ಪುಲೆಂದು ಫಸ್ಟ್ಗೆ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆದ ಸೆಲೆಬ್ರೇಷನ್ ಆದ ಬುಕ್ಕ ಮೀಟಪ್ ಮಾತ ಮನ್ಪುಗ ಬುಕ್ಕ ಮತ್ತು ಮನ್ಪುಗ 10,000 ಸಬ್ಸ್ಕ್ರೈಬರ್ ಏನೊಂಜಿ ಮೈಲ್ ಸ್ಟೋನು 10,000 ಸಬ್ಸ್ಕ್ರೈಬರ್ ಅವನಿಗೆ ಒಂಜಿ ಖುಷಿ ಒಂಜಿ ಯೂಟ್ಯೂಬರ್ಂದು ಆತ್ನೆ ಟೆಂಕ್ ಒಂಜಿ ಬೇಜಾರು ನಿಖಿಲ್ ಸಬ್ಸ್ಕ್ರೈಬ್ ಮನ್ಪುಜಾರಂದು 10,000 ಕಂಪ್ಲೀಟ್ ಮನ್ಪುಲೆ ಐನತ್ತು ಬೇಗ ಅನ್ಲಡ್ ಮೀಟಪ್ ಮನ್ಪುಲೆಂದು ತುಕಾನ ಫ್ಯೂಚರ್ಡ್ ಇಂಚಿನ ಆಪುನೊಂದು ಗೊತ್ತಿಚ್ಚಿ ಬುಕ್ಕದಾಯ್ತು ಅವನ ಕೇಳಲೆ ನಿಖಲಿ ಆನ್ಸರ್ ಮನ್ಪೆ ನಿಕ್ಲೇಕ್ 7 ಗಂಟೆ ಕರೀನಂದೆ ಇಂಕಲ್ನ ಕಬಾಬ್ ದೀದು ಆಂಡ್ ಪೊರ್ತಾಂಡ್ 1.5 ಗಂಟೆ ಉಂಡು ಲೈವ್ ಮನ್ಪುನ ಲೈಕ್ ಕೊರ್ತಿದ್ದಾರ ಲೈಕ್ ಕೊರ್ಲಿ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಂತಿದ್ದಾರ ನನ್ನೆಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಕ್ಸ್ಟ್ ಸಂಡೇ ಬರ್ಪೆತ್ತಿರ ನೆಕ್ಸ್ಟ್ ಸಂಡೇ ಅವೇ ವ್ಲಾಗ್ ಮನ್ಪೊಡ ಅತ್ತು ಲೈವ್ ಬರೋಡ ಕಮೆಂಟೆಡ್ ಪಂದೆ ನಿಕ್ಕಲು ನೆಕ್ಸ್ಟ್ ಸಂಡೇ ಲೈವ್ ಬರೋಡ ಇಂಚನೆ ಅತ್ತನ ವ್ಲಾಗ್ ಪಾಡೋಡ ಇರೆಗ್ ಸ್ಟಾಕ್ ಮಾರ್ಕೆಟ್ ಬಗ್ಗೆ ಇಂಟ್ರೆಸ್ಟ್ ಇಜ್ಜ ಇಟ್ಟು ಒಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪುಲೆಂದು ಇಂಕ್ ಐನ ಬಗ್ಗೆ ಆತ ಇಂಕ್
ಗೊತ್ತಿಜ್ಜಿ ಇಂಕ ಇಂಟ್ರೆಸ್ಟ್ ಉಂದು ಇಂಕ ಐತ ಬಗ್ಗೆ ನಾಲೆಜ್ ಇಜ್ಜಿ. ಸೊ ಯಾನ್ ಫಸ್ಟ್ ಐನ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡ್ಕೊಡು ನಾನು ಇಂಕ ಐನ ಬಗ್ಗೆ ನಾಲೆಜ್ ಗೊತ್ತುಬೋಡು ಅಂಚ ಗೊತ್ತಿಜ್ಜಂದೆ ಒಟ್ಟರಸಿ ಸ್ಟಾರ್ಟ್ ಮಾಡ್ಕೊಳಕಲ್ಲ ಇಜ್ಜಾತೆ ಅಂಚ. ಗೇಮಿಂಗ್ ಆಡಲಿ ಹೆಂಗೆ ಗೊತ್ತುಂಡು ಯಾನ್ ನಿಖಿಲ್ಡ ಪಂತೆ ದುಂಬು ಪುರ ಏನು ಪಬ್ಜಿ ಫ್ರೀ ಫೈರ್ ಮಾತ ಗೊಬ್ಬುದು ಬುಡ್ ನಾವು. ಸಲ್ಮಾನ್ ಖಾನ್ ಮಂತ್ಲಿ ಇನ್ಕಮ್ ಏತ್ ಯೂಟ್ಯೂಬ್ ದಾಂದು ಬ್ಲಾಗ್ ಪಾಡ್ಲೆ ಬ್ರೋ ಓಕೆ ಲೈವ್ ವೇಟಿಂಗ್ ನೆಕ್ಸ್ಟ್ ಸಂಡೇ ಥ್ಯಾಂಕ್ ಯು. ಮುಖ ಮಂತ್ಲಿ ಇನ್ಕಮ್ ಮತ್ತೆ ಮಂತ್ಲಿ ಇನ್ಕಮ್ ಇತ್ತ ಕಮ್ಮಿ ಬ್ರೋ ನಾನು ಆಲ್ರೆಡಿ ಪಂಡೆ ನಿಖಿಲ್ದ ಸ್ಟಾರ್ಟಿಂಗ್ ಡೇ ವ್ಯೂಸ್ ದ ಮಿತ್ ಡಿಪೆಂಡ್ ಬುಕ್ RPM ಕ್ಲಿಕ್ ಥ್ರೂ ರೇಟ್ ಆವ್ರೇಜ್ ವ್ಯೂ ಡ್ಯೂರೇಷನ್ ಜಿಂಜುಂಡು ಅವು ಇತ್ತೆ ಕಮ್ಮಿ ಜಿಂಜ ಕಮ್ಮಿ ಮಾಡುಂದಂಡ ಯಾನ್ ಫೋಕಸ್ ಮಂತದಿಜಿ ಎನ್ನ ಇತ್ತೆ ಫೋಕಸ್ ಆಯ್ತು ಅಂತ ಪಂಡ ಜಾಬ್ ಇತ್ತು ಜಾಬ್ ತಿಕೊಂಡು ಬಿಡ್ಲೆ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆವಡು ಅವು ಆಯ್ತು ದಾಯ್ತು ಇತ್ತನಲ್ಲ ಅರ್ನಿಂಗ್ದ ಪೇಮೆಂಟ್ ಬರ್ತೀನಿ ಫಸ್ಟ್ ಪೇಮೆಂಟ್ ಯಾನಿಕಲ್ದ ಪಂತೆ ಆ ಬ್ಲಾಗ್ ತೂದಿ ಜನ ನಿಕಲ್ ತೂಲೆ ಲೈವ್ ನೆಕ್ಸ್ಟ್ ಸಂಡೇ ಓಕೆ ತೂಕ ಒಂಜ ಲೈವ್ ಬರ್ಪೆ ಇಂಕ ಇಂಚ ಲೈವ್ ಮನ್ಪಣನೆ ಇಷ್ಟ ಅದೇ ಪಂಡ ನಿಕಲ್ದ ಪಾತೆರ್ಲ ಕಲ ಹಾಕೊಂಡು ಬುಕ್ಕ ಎಡಿಟಿಂಗ್ ಅವು ಒಂದೊಂದು ಟೈಮ್ಲ ಒರಿಯುಂಡು. ಆ್ಯಕ್ಚುಲಿ 7 ಗಂಟೆಗೆ ಕಲ್ಪರಿತ್ತಲ್ಲ ತೊಂದರೆ ಜಾಬ್ ಏಪ ತಿಕ್ಕನಿಂದ ಜಾಬ್ ತಿಕ್ಕದು ಮೂಜೆಗೆ ಜಾಯ್ನಿಂಗ್ ಇನಿ ಆಜಾತೆ ಆಜಾಯಿನ ಮೂಜಿ ತಾರೀಕು ತಿಕ್ಕದ ನಿಂಗೆ ಜಾಯ್ನಿಂಗ್ ಶುಕ್ರವಾರ ಶನಿವಾರ ಇನಿ ಐತಾರ 2 ದಿನ ಮೂಜಿ ದಿನ ಸಾರಿ ಬುಕ್ಕ ಇಂಟರ್ವ್ಯೂ ಇಂಚೆತ್ತನು ಗೊತ್ತು ನಾನು ಇಂಟರ್ವ್ಯೂದ ಪನ್ಪೆನಿಕ್ಲೆಗೆ ಓ ಕಂಪೆನಿಂದ ಮತ್ತೆ ಪನ್ಪೆನಿಕ್ಲೆಗೆ ಇಂಟರ್ವ್ಯೂ ಇಂಚೆತ್ತಿನದು ಯಾನಿಕ್ಲ ಪನ್ಪೆ ಫಸ್ಟಿಗೆ ಇಟ್ ವಾಸ್ ಎಕ್ಸ್ಪೀರಿಯನ್ಸ್ ಈಸ್ ಗುಡ್ ಎಂಚಿನ ಪಂಡಲ ಫಸ್ಟಿಗೆ ಯಾನು ಆಲ್ವಾಸ್ ಮುಡ ಬಿದ್ದಿರದ ಅವಳು ಪೋದಿ ತಿಕ್ಕಿದ್ರೆ ಇಂಕ ಫಸ್ಟ್ ಡೇ ಯಾನು ಒರಿಯೇ ಪೋದಿತ್ತ ಬಂದಿತ್ತೆ ಯಾನಿಕ್ಲ ಬಂದಿತ್ತ ಫುಲ್ ಎಂಕ್ ನರ್ವಸ್ ಆತ್ಪೋಣೆ ಒರಿಯೇ ಪೋತಿನತ್ತೆ ಯಾನಂಚ ಓಡೆ ಪೋಡು ದಾಯ್ತ ಮನ್ಪೋಡು ಎಂಕ ಫುಲ್ ಕನ್ಫ್ಯೂಷನ್ ರಡ್ ಮುಜೆಕ್ ಕೊರಿಗೆ ಮತ್ತು ಆತ ಆಯ್ಜಿ ಸೆಟ್ ಆಯ್ತು ಅಂಚೆ ಅಂಚಿ ಕನ್ಫ್ಯೂಷನ್ ಬುಕ್ ಬತ್ತೊಂದು ದುವ ಅಂಚೆ ಪೋಂದಿತ್ತೆ ಅಂಚ ಒಂಜಿ ರೂಮ್ದ ಪಿದೈ ಸೈಡ್ ಹೊರ್ತಿ ಪುಣ್ ನಿತ್ತಲು ಪುಣ್ತುದು ಏನಾದ್ರು ಸ್ಮೈಲ್ ಬಂತಲ್ಲ ಈರ್ನ ಪುದರ್ಲ ನಂಬರ್ಲ ಬರಲಿ ಏನು ಪಂಡಲ್ ಬರೇ ಸೀದಾ ಉಳೈಪೋಯ್ದು ಕಳ್ಪಿಡಿರಿ ಯಾಕೆ ಕನ್ಫ್ಯೂಷನ್ ಇಂಕದು ಕಂಪೆನಿ ಇದಾಯ್ತು ಅಂದರೆ ಗೊತ್ತಿದ್ದು ಸೀದಾ ಉಳೈಪೋನಾಗನಿ ಕುಳ್ಳಿಯರ ಪಂಡೇರು ಇಂಟರ್ವ್ಯೂ ಡೈರೆಕ್ಟ್ ಎಕ್ಸಾಮ್ ಪೂರ ದಾಲೇಜ್ ಅಂದರೆ ಎಕ್ಸಾಮ್ ಸ್ಟಾರ್ಟಿಂಗ್ ಅಂತ ಮತ್ತೆ ಕೇಂದ್ರಿ ಇಂಕ್ ಪುದರ್ ಇಂಟ್ರಡಕ್ಷನ್ ಅವು ಮತ್ತು ಇಂಕ್ ರಟ್ಟ ಮಾರಿಕೆ ಕರೆಕ್ಟ್ ಗೊತ್ತಿತ್ತು ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಇಂಟ್ರಡಕ್ಷನ್ ಮತ್ತು ಕೊರಿಯ ಬುಕ್ಕ ಕೇಂದ್ರಿ ನಿಕ್ಕೆ ಹಿಂದಿ ಬರ್ಪುನ ಅಂದು ಹಿಂದಿ ಡ್ಯಾನ್ ಗೊತ್ತು ಅದ ನಿಕ್ಲಿಕ್ಕೆ ಗೊತ್ತು ನಿಂಗೆ ಹಿಂದಿ ಗೊತ್ತು ನಾನು ಹಿಂದಿದಾನೆ ಸ್ಟೂಡೆಂಟ್ B.Com ಮತ್ತು ಅಂಚೆ ಹಿಂದಿಲ ಮೂಲೆಂಕ್ ಜಾಸ್ತಿ ಕಸ್ಟಮರ್ ನಕ್ಲಿ ಹಿಂದಿದಕ್ಲಿ ಅಂಚ ಹಿಂದಿದೆ ಹೆಂಗೆ ಗೊತ್ತು ಕರೆಕ್ಟ್ ಹಿಂದಿ ನೀಟಾದ ಗೊತ್ತು ಹಿಂದಿದೆ ಇಂಟರ್ವ್ಯೂ ಮಂತೇರಿ ಹಿಂದಿದೆ ಪಂಡೇರು ಫಸ್ಟಿಗೆ ಇಂಟ್ರೊಡಕ್ಷನ್ ಕೊರೊಂದು ಹಿಂದಿದ ಸೋಕುಡೆ ಪಂಡೆ ಅವಾಯಕ ಕೇಂದ್ರಿ ನಿಕ್ ಸುಲಭದ ಬೇಲೆ ಅವ ಬಂಗದ ಬೇಲೆ ಅವ ಅಂದು ಟು ಬಿ ಫ್ರ್ಯಾಂಕ್ ಎಂಕ್ ಸುಲಭದ ಬೇಲೆ ಅವತ್ತೆ अंचे यान योचने मनते तुम्हें आसान वाला काम चाहिए या फिर मुश्किल वाला काम चाहिए पंडेर तुम किसको चूज करोगे इंद ಎಂಕ್ ಈ ಕಂಪೆನಿದ ಬಗ್ಗೆ ಮತ್ತೆ ಎಂಕ್ ಆತ ಇಂಟ್ರೆಸ್ಟ್ ಲೆಜ್ಜಾಂಡ್ ಈ ಏನು ಒಟ್ರ ಸಿಕ್ಕೋತೀನಿ ಉಲೈ ಅಂಚೆ ಏನದು ಆಪ್ಲಕ ಅವಡು ಒಂಜಿ ಕ್ಯಾಶುವಲ್ ಆದ ಆನ್ಸರ್ ಮಾಡ್ಬೇಕು ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಪ್ಲಕ ಆಪುಂಡು ಪಂಡದು ಏನು ಪಂಡೆ ಎಂಕ್ ಆಸಾನ್ ವಾಲ ಕಾಮ್ ಚಾಯಿಯೇತ್ ಫ್ರ್ಯಾಂಕ್ ಅದು ಪಂಡೆ ಎಂಕ್ ಸುಲಭದ ಬೇಲೆ ಆಗುಂಡು ಮಂಗದ ಬೊರ್ಚಿ ಸುಲಭದ ಆಗುಂಡು ಐಕ್ ಪಂಡೆ ಸುಲಭದ ದಾಯಗುಂಡು ಕೇಂದ್ರದು ಪಂಡೆ ಸುಲಭ ಐತಂದ್ರೆ ಸುಲಭತೆ ನಮಕ್ ಚೂರು ಫ್ರೀ ಟೈಮ್ ಅಂತ ತಿಕ್ಕೊಂಡು ಸುಲಭ ಟೆನ್ಷನ್ ದಾಲ ಇಜ್ಜಿ ರಿಲ್ಯಾಕ್ಸ್ ಆದ ಕೆಲಸ ಮಾಡ್ಕೊಳ್ಳಿ ಸುಲಭ ಇತ್ತು ಎಡ್ಡೆ ಅಂತ ಪಂಡೆ ಐಕಾರ್ ಪಂಡೇರು ಈ ಒಂಜಿ ವೇಳೆ ಗ್ರೋತ್ ಆವಡು ಇತ್ತಂಡ ಬಂಗದ ಬೇಲೆ ಅಂತ ತೊಂದು ಬಂಗದ ಬೇಲೆಡ್ ಮಾತ್ರ ನಮ್ಮ ಮಿತ್ತು ಬೇರೆ ಸಾಧ್ಯ ಅಂತ ಓ ಅಂದೊಂದು ಪಂಡ್ಯಾನೆ ಬೊಕ ಕೇಂಡಿರು ಪಿರೋಲ ಕೇಂಡಿರೋ ಅಂತ ಚುರ್ಬೈಯುಡ पिरोरा केंडेर अभी बोल तुम्हें आसान वाला काम चाहिए या फिर मुश्किल वाला काम चाहिए इंद या पंडे रात मार एक्सप्लेन मनता है क्या पिरा आसान वाला काम चाहिए इंद पंडे करते जदे मुश्किल वाला काम चाहिए इंद पंडे ओके इंद पंडे ये क्या गो इंद पंडे क्या केंडे पिरा नेक्स्ट प्रोसीजर दायता इंद केंडे कोला इंद पंडे एक पंडे तू पहले तुम्हारा सोच को बड़ा करके आ बाद में देखेंगे इंद पंडे या अंकेल तो सीधा कोई है आयना होपे बुद्धित्ते अंच मुरानिके कॉल बर्तंड अವು ಆ ಇಂಟರ್ವ್ಯೂ ಆನ್ ಶಾರ್ಟ್ ಲಿಸ್ಟ್ ಆತೆ ಅಂದ ಇದಕ್ಕೆ ಶಾಕ್ ಏನದ ಶಾರ್ಟ್ ಲಿಸ್ಟ್ ಮಂತಿರಂದ ದಾಪಂಡೆ ಯಾನಂಜಿ ಫ್ರ್ಯಾಂಕ್ ಅದು ಪಾತೆರಿಯತೆ ಅಂಚಾದಿಕು ಮೋಸ್ಟ್ಲಿ ಚೂರು ಬೈಯಡಮ್ಮ ಹಾಂ live good we can communicate yeah
ಒಲ್ಪ ಜಾಬ್ ಮಾತ ಪನ್ಪೇನು ಬ್ಯಾಂಗ್ಳೂರು ಹತ್ತು ಕುಡ್ಲಡೆ ವ್ಲಾಗ್ ಇಜ್ಜಂದು ಬ್ಲಾಗ್ ಏನು ಪಾಡ್ವೆ ಬ್ಲಾಗ್ ಲೈವ್ ಮಾತ ಬರೋದಿಪ್ಪೇಣ ದುಂಬುದಲಕ್ಕೆ ಇಜ್ಜಿ ಚೂರು ಕಮ್ಮಿ ಇತ್ತೆ ಸ್ಯಾಲ್ರಿ ಎಡ್ಡೆ ಉಂಡು ಅದು ಸ್ಯಾಲ್ರಿ ಎಡ್ಡೆ ಉಂಡು ಕೋಡಿಂಗ್ ಶುರು ಮನ್ಪು ಸ್ಕಿಲ್ಸ್ ಕಲ್ಪು ಎಸ್ ಬ್ರೋ ಕೋಡಿಂಗ್ ಐ ಆಮ್ ಲರ್ನಿಂಗ್ ಬುಕ್ಕೊಂಜಿ ನಿಕ್ಕಲ್ದ ಕೇನಿ ಇರುತ್ತಂಡು ಯಾರು ನೆಕ್ಸ್ಟ್ ವೀಕ್ ಒಂಜಿ ಲ್ಯಾಪ್ಟಾಪ್ ಪರ್ಚೇಸ್ ಮನ್ಪು ಬಂದುಲ್ಲೆ ಓ ಲ್ಯಾಪ್ಟಾಪ್ ತೊಂದಿದ್ದೆ ನಿಕ್ಕಲು ಕಮೆಂಟ್ ಮಾಡ್ತಿದ್ದು ಪಲ್ಲೆ ಎನ್ನ ಸೆಲೆಕ್ಷನ್ ಒಂದು ಪಾಂಡ ಒಂದು ಆ್ಯಸಸ್ದ ಒಂಜಿ ಹೊಸತ್ತು ಬತ್ತಿನತ್ತೆ ವಿವೋ ನಂಜಿ ಉಂಡು 005 ಉಂಡು ಅವು ಎನ್ನ ಸೆಲೆಕ್ಷನ್ ಓ ಕಂಪನಿ ನಿಕ್ಕಲು ಪಲ್ಲೆ 7 days ಆ್ಯಂಡ್ ಬ್ಲಾಗ್ ಪಾಡ್ಲೆ 7 days ಆ್ಯಂಡ್ ಬ್ಲಾಗ್ ಪಾಡ್ಲೆ ಅಂದು ಓಕೆ ಬ್ಲಾಗ್ ಪಾಡ್ವೇನು ಟೈಮ್ ತಿಕ್ಕನ ಮಾತ ಲೆನೋ ಐ ಡೋಂಟ್ ಲೈಕ್ ಲೆನೋ ಬ್ರೋ ಮ್ಯಾಕ್ ಬುಕ್ಕು ಇಟ್ಸ್ ವೆರಿ ಕಾಸ್ಟ್ಲಿ ಬ್ರೋ ಎನ್ನ ಸೆಲೆಕ್ಷನ್ ಒಂದು ಪಂಡ ಆ್ಯಸಸ್ ಬುಕ್ಕ ಇಂಕ್ಲ ತುಂಬಿತ್ತು ನಾವು ಆ್ಯಸರ್ ಈಗ ಡಿಸ್ಪ್ಲೇ ಪೋತನು ಗೊತ್ತುಂಡತೆ ಅಂಚ ಇಂಕೊಂಜಿ ಲ್ಯಾಪ್ಟಾಪ್ದ ಅವಶ್ಯಕತೆ ಇತ್ತು ನಾನು ಅಂಚ ನೀನು ರಿಪೇರಿ ಮನ್ಪೇರೆ ಪಿರೋರ ಕೇಂದಿತ್ತೆ ಮುರಾಣಿ 4,000 ಹಾಕೊಂಡಿಗೆ ಮೂಜಿ ಐ ಥಿಂಕ್ ಅವೇ ಮೂಜಿ ತಿಂಗಳು ವಾರಂಟಿಗೆ ಮೂಜಿ ತಿಂಗಳು ಆಯಕ್ಕ ಪೋಂಡು ಐ ಕ್ಯಾನ್ ಪೊಸತ್ತೆ ದೆಪ್ಪು ಕಾಂದುಲ್ಲೆ ಎನ್ನ ಸೆಲೆಕ್ಷನ್ ಎಚ್ ಪಿ ಎಡ್ಡೆ ಉಂಡು ಎಚ್ ಪಿ ಜಿಂದ ಆ್ಯಸಸ್ ರಡ್ಡೆಟ್ ವಲ್ಲ ಒಂಜಿ ಫಾರ್ ಆಫೀಸ್ ಆ್ಯಂಡ್ ಸ್ಟೂಡೆಂಟ್ಸ್ ಅಣ್ಣಮ್ಮ ಅರೆಪ್ಪು ಮತ್ತೆ ಪಾಡ್ಯಾರ ಪಾಡದೆ ಪಾಡಾತದೆ ತೋಜಲ ನಿಕ್ಲಿಗೆ ನಮ್ಮ ಚಿಕನ್ ರೆಸಿಪಿ ಆಯ್ತು ಆಂಡ್ರಿಂದ ಒಂಜಿ ಪೀಸ್ ಪಾಡ್ಲಿಗೆ ಮೆತ್ತನೆದ ಬೇಯ್ತು ನಾನು ಟೆಸ್ಟ್ ಮಾಡ್ಪುಗ ಬೇಯ್ತೀನಿ ಅಂದು ತೂನಾಗ ಬೇಯ್ತಿಲ್ಲ ಕೊಂಡು ತಿಂತಾನು ಅದೇ ಬೇಯ್ತೀನಿವ ಉಪ್ಪು ಬಾರತ್ತೆ ಚಪ್ಪೆ ಸ್ಟೆಪ್ ಹೋಗುತ್ತುಂಡೆ ಜಾವಾ ಕಲ್ಪು ಇದ ಈ ಕಾಂಪಿಟೇಟಿವ್ ವರ್ಲ್ಡ್ ಜಾಬ್ಡು ಓಕೆ ಜಾವಾ ಏನು ಬೇತೆ ಕಲ್ತೊಂದಿಲ್ಲ ಬ್ರೋ ಕೋಡಿಂಗ್ ಇಡಿ ಚೂರು ಬೇತೆ ಪನ್ಪೆನಿಕ್ಲಿಗ್ಯಾನ ಟೈಮ್ ಬಂದಾಗ ಐ ವಿಲ್ ಡೆಫಿನೆಟ್ಲಿ ರಿಪೀಲ್ ನನ್ನ ಫೇವ್ರೆಟ್ ಸ್ಟೆಪ್ ಒಂದುಂದೆ ಹ್ಯಾಂಡ್ ವೇವ್ ಇತ್ತ ಒಂಜಿ ಕೈ ಟಾಮ್ ಇಚ್ಚಿ ಸ್ಟ್ಯಾಂಡ್ ದೀಕನ ಬಚ್ಚಿ ನಾನು ರೇಪ ತೋಚಾವೆ ಚಾರ್ಜ್ 3% ಇತ್ತು ನಮ್ಮ ಅರೆಪ್ಪು ಪಾಡಿಗೆ ಒಂಜಿ ರೆಕಾರ್ಡ್ ಮಾಡ್ತಾರೆ ಆಯ್ತು ನೆಟ್ವರ್ಕ್ ಚುರುಪು ಉಂಡು ಬುಗ ಚಾರ್ಜ್ ಕಮ್ಮಿ ಉಂಡು ಹಾಂ ಅದೇ ಅರೆಪ್ಪ ಪಾಡೊಂದುಲ್ಲೇದ ಅಮ್ಮ ನಾನು ಅರೆಪ್ಪ ಪಾಡ್ಯಕ್ಕ ಬೈತಾನತ್ತೆ ನೆತ್ತ ಪುದರಿಂಚಿನಮ್ಮ ಒಂದು ಪುಳಿ ಮುಂಚಿ ಅದ ಚಿಕನ್ ಪುಳಿ ಮುಂಚಿ ಸವಿಯಲು ಸಿದ್ಧ ಅವಡಗಂಡ ನನ್ನ ಕೊದಿಯೋಳು ಅಮ್ಮನ ತುಂಡು ಪಾಡ್ಲೆ ಅರೆಪ್ಪ ಪಾಡ್ದೆ ಅಕ್ಕ ಉಪ್ಪು ಅವೇ ಕೊದ್ದಿರ ಶುರು ಮಾಡು ಕೊದಿತ್ತು ಫುಲ್ಲು ಆಜಿತ್ತು ಕೊಡತ್ತೆ ಯಾವ ಎಲ್ಲ ಫುಲ್ ಪೂಜೆ ಆಗದೆ ಅಂತಾರಮ್ಮ ಆಗೋ ರೊಟ್ಟಿ ಉಪ್ಪು ಪಾಡ್ದಾನ ಖಾರ ಬಿಡು ಯಾವ ನನ್ನ ಖಾರ ಯಾವ ಬೈಗಾತ ಖಾರ ಉಂಟು ನನ್ನ ಖಾರ ನನ್ನ ಖಾರ ಅಂತ ಕಲಿಪಾರದು ಆತು ಮುಂಚಿ ಬಾರ್ದು ನನ್ನ ಖಾರ ಹೆಂಚಿನ ನಾನು ಗಿಂಜ ಬಾರ್ದೆ ಮುಂಚಿ ಅವಸ್ಥೆ ಅರೇನು ಅಟಿಲ್ ಮಲ್ಪೆರೆ ಬುಡುಪು ಜರತ್ತ ಮಾರ್ರೆ ಉಮ್ಮ ಉಪದ್ರ ಉಪದ್ರ ಇಚ್ಚದೆ ಒಂದು ತೋಡ ಬೈತೇನೆ ಅಂದ್ರೆ ಮುಖದ ಪಂಡಿ ಅನ್ನಕ್ಕೆಲ್ಲ ಪಾಡುತ್ತದೆ ನನ್ನ ಫೇವ್ರೆಟ್ ಡ್ಯಾನ್ಸ್ ಸ್ಟೆಪ್ ಒಂದೇ ಹ್ಯಾಂಡ್ ವೇವ್ ಈ ಕೈ ಈ ಸೈಡ್ ಎಡ ಸೈಡ್ ದಿಂಚ ಮಾಡ್ತಾರೆ ಅಪ್ಪಾಜಿ
ಒಂದು ತಾಯ್ತಾನ ಗೊತ್ತಿಲ್ಲ ಹಿಂಗೆ ಕೈ ಫ್ರ್ಯಾಕ್ಚರ್ ಆಗಿತ್ತು ಮೋಸ್ಟ್ಲಿ ಅಂಚಾರಿತ್ತು ಲೇಪನಾಗ ಒಂದು ತಿರ್ತಾಗ್ತದೆ ಒಂದು ಈ ಒಂದು ಲೆಫ್ಟ್ ಹ್ಯಾಂಡ್ ಪರ್ಫೆಕ್ಟ್ ಅದ ಈ ಕೈ ಸರಿಯಾ ಒಂದು ಒಂದು ಆತ ಪರ್ಫೆಕ್ಟ್ ಆಗಿದೆ ಅದೇ ಅಂಚ ಅಮ್ಮನ ಕಜಿಪು ಓಡಿ ಎತ್ತಿನ ತೂಕ ಬಲೆ ಒಂದು ತುಂಡು ಪಡ್ಲೆ ಬೈಕ್ಲ ಹೌದು ಚಿಕನ್ ಪುಳಿ ಮುಂಚಿ ರೆಡಿ ಆಲ್ಮೋಸ್ಟ್ ಮುಂಜ ಆತು ರೇಸ ಪಾಡಿರತ್ತೆ ఇప్పుడు పాడినది ఇప్పుడు చామ ఇప్పుడు వేసల పాడదాడు అది గోర్చిత్తడు గప్ప బైతిండు సోకు బైతిండు ది చికెన్ సోకు ಜಾಸ್ತಿ ಗೊತ್ತಿಲ್ಲ ಆಗಿದ್ದದು ನಾನು ಬುಕ್ಕ ವೆಚ್ಚ ಅಂತೇಳಿ ಪೀಸ್ ಮರ ಅಲ್ಲದ ಎಲ್ಲಿ ಮನ್ಸಿದ್ಯಾ ನಾವು ಎಲ್ಲೆಂದು ಆಯ್ತಿರ್ತಾನೆ ಕೆಲವು ಪೀಸ್ ಕೂಡ ಆಯ್ತಿರ್ತಾನೆ ನಿಂಜ ಒಳ್ಳೆನೇ ಇಲ್ಲ ಅಂತದೆ ಬುಕ್ಕ ಪೀಸ್ ಮಂತ್ಲಿ ಇನ್ನೂ ಅಲ್ಲ ಅಲ್ಲದ ಎಲ್ಲ ಹಾಕೊಂಡು ಕೆಲವು ಫ್ರೆಂಡೇನೆ ಅಂತಂದ್ರೆ ಕಪ್ಪು ಕಪ್ಪು ಹರ್ಕೊಂಡ ಇದಾನೆ ಕಪ್ಪು ಅಂಚ ಅವತ್ತು ಬೋಲ್ದಿ ಬರುಪಿ ಜೊತೆ ಯಾಕಂದ್ರೆ ಕಪ್ಪು ಹಾಂ ಬಗೆಲಾಡ ಅವು ಬಲ್ಪುದ ಮಿತ್ತು ಡಿಪೆಂಡ್ ತೊಂಬತ್ತಿಲ್ಲ ಬಗೆಲಾಡ ಕ್ಲೀನ್ ಮಾಡಿದ್ದಾರೆ ಕ್ಲೀನ್ ಬರಲ್ಲ ಅಣ್ಣ ಕಬಾಬು ನಿಮ್ಗೆ ನಾ ಕಬಾಬ್ ದಾಯ್ತಾ ತುಂತುಕ ಎಂತ ಪ್ಲಾನ್ ನಾನು ಕಬಾಬ್ ಮನ್ಪೆ ನಾನು ಕಬಾಬ್ ಆಯಿಲ್ ಹುಡ್ಕ ಓ ರೊಟ್ಲ ಮಾಡಿದೆ ಗುಡ್ಲಾಕೊಂಡು ಒಂಚೆ ಸ್ಟೈಲ್ ಎಂಕ್ಲ ಸ್ಪೆಷಲ್ ಒಂಜಿ ಪದ್ಯ ಪನೋಲಿಯಾ ಮುಂಜಿ ಪದ್ಯ ಅನ್ನಲಿಯಾ ನನ್ನರ ಇಂಚ ಮಿಕ್ಸ್ ಮಾಡ್ತದೆ ಅಲ್ಲಿ ತಾಡೆಗೆ ನೆನೆ ಚುಯಿಂಗ್ ಕಾಲು ಬುಂಡಾಂಡು ಕಬಾಬು ಒಂದು ಸಾರಿ ಎಣ್ಣೆ ಬಾಯ್ಲ್ ಆಯೋಕ